ಸೂಪರ್ ಮ್ಯಾನ್ ಹಾಯ್ ಅಕ್ಕ ಬರುದು. ಹಾಯ್ ಅಕ್ಕ ಬರೋದಿಲ್ಲ. ಶಾಂತ ಸಿಸ್ ಬರ್ತೇನೆ, ದುರ್ಗಾ ಸಿಸ್ ಬಂದ್ರೆ, ಕಪ್ಪು ಸಿಸ್ ಬರ್ತೇನೆ, ಬತ್ತೆ ಕಪ್ಪು ಸಿಸ್. ಲೈಕ್ ಬರೋದಿಲ್ಲ. Thank you, thank you so much, thank you. ಬೊಕ ಚಾಂಡೆ ಶಾಂತ ಸಿಸ್, ಕಪ್ಪು ಸಿಸ್ನ ಚಾಂಡೆ, ಸೂಪರ್ ಮ್ಯಾನ್ ಚಾಂಡ. ಹಾಯ್ ಕಪ್ಪು ಸಿಸ್ ಬರೋದಿಲ್ಲ ಶಾಂತ ಸಿಸ್. ಪಾರಿವಾಳ ಬಂತು. ಹಾಯ್ ಪಾರಿವಾಳ, welcome. ಶಾಂತಕ್ಕ ಮೊಬೈಲ್ ಕೈಟ್ ಇತ್ತುಂಡ. ಕಾರ್ತಿಕ್ ಬಂದ್ರು, ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಕಾರ್ತಿಕ್, welcome. ನಾನು ಇದ್ದೀನಿ ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ. Welcome welcome. ಇಜ್ಜಿ ನಾ ಉಳ್ಪನೊಂದು ಬೊಕ್ಕ ಎಂಚ ಉಲ್ಲಾರ್ ಯಾನು ಹುಷಾರುಲ್ಲ ಈರ್ ಎಂಚ ಉಲ್ಲಾರು ಕಾರ್ತಿಕ್ ಚಾಪರಿಯಾರ? ಹಾಯ್ ಪಾರಿವಾಳ ಪನೊಂದುಲ್ಲೆರ್. ಇತ್ತು ಜನ ಮೊಬೈಲ್ ಕೈಟ್ ದೀಪಿನಿ, ಇತ್ತು ಜನ ಮೊಬೈಲ್ ಕೈಟ್ ದೀಪಿನಿ ಪನೊಂದುಲ್ಲೆರ್. ಇದು ಜನ ಮೊಬೈಲ್ ಕೈಟ್ ಇತ್ತು ನಾನು ಅತೆ ನಾನು ಲೈವ್ ಬಂದಾಗ ಕಪ್ಪು ಬಂತೆಳ್ತದಲ್ಲ ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ ಅವರು. ಅಂದಿ ಹಸ್ಬೆಂಡ್ ಪಿದೈ ಪೋತೇರ್ ಅಂಚ ಲಾಗ್ ತೂವೊಂದಿತ್ತೆ ಕಪ್ಪು ಸಿಸ್ ಪನೊಂದುಲ್ಲೆರ್. ಅಂಚ ನನ್ನ ಮೊಬೈಲ್ ನನ್ನ ಕೈಯಲ್ಲಿ ಇರ್ತದೆ. ಹೌದೌದು. ಶಾಂತಿ ಸಿಸ್ ಹಾಯ್ ಅಂತ ಹೇಳಿದ್ರು. ಮೈ ಚಾನಲ್ ಅವರು ಹಾಯ್ ಅಂತ ಹೇಳಿದ್ರು. ಹಾಯ್ my channel ಅವರು, welcome. Coffee ಆಯ್ತಾ ನಿಮ್ದು? ಸವಿತಾ ಸಿಸ್ಟರ್ ಬಂದ. Hi sister, welcome. Savita sister coffee ಆಯ್ತಾ? ಲೈಕ್ ಡನ್ ಅಂತ ಹೇಳಿ. ಮೈ ಚಾನಲ್ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ? ಮತ್ತೆ ಸಬ್ಬಾಗದಿರಿ ಸಬ್ಬಾಗಿ. ಲಂಚ ಇಲ್ಲ, ಯಾಕೆ ಲಂಚ್ ಮಾಡ್ಲಿಲ್ಲ? ಕಪ್ಪು ಸಿಸ್ ಸೂಪರ್ ಅಂತ ಹೇಳಿದೆ. Thank you thank you. Savita sis ಕೂಡ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you. ಶಾಂತ ದಾದಿ ಮಧ್ಯಾಹ್ನ ಸ್ಪೆಷಲ್ ದುರ್ಗಾ ಸಿಸ್ ಎಂಕ್ ಗೀ ರೈಸ್ ದಾಲ್ ಬಕ ಚಿಲ್ಲಿ. ಭದ್ರು ನಾಟಿಕರ್ ಅವ್ರು ಬಂದ್ರು. ಹಾಯ್ welcome Bhadru ಅವರೇ. ಭದ್ರು ಅವರೇ ಒಂದು ಲೈಕ್ ಕೊಡಿ ಮತ್ತೆ ಸಬ್ಬಾಗಿ ಆಯ್ತಾ? ಸ್ವಲ್ಪ ವರ್ಕ್ ಉಂಟು. ಓಕೆ ಓಕೆ, ವರ್ಕ್ ಇದೆಯಾ? Okay okay. ಪಾರಿವಾಳ ಮೊಬೈಲ್ ಕೈ ತಪ್ಪುದೇ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಹೋಗ್ತೀನಿ ಬಿಡು, ಚಾನಲ್ ಡಿಲೀಟ್ ಮಾಡ್ತೀನಿ ಇವಾಗ ಆಯ್ತು. ಏ ಬೇಡ, ಯಾಕೆ ಡಿಲೀಟ್ ಮಾಡ್ತೀರಾ? ಡಿಲೀಟ್ ಮಾಡಬೇಡಿ, ತಪ್ಪುದೇ ಇಲ್ಲ. ಬ್ಯೂಟಿಫುಲ್ ಅಂತ ಹೇಳಿ. Thank you thank you. Savita sis supporting ಹೇಳಿದ್ದಾರೆ. Thank you Savita sis, thank you. ವರ್ಷ ಬರ್ಪುಣ ಆದಿತ್ತು ಇಂದು. ಅಶೋಕ್ ಕುಮಾರ್ ಬಂದ್ರು. ಹಾಯ್ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ. ಭದ್ರಡಿಗಾರ ಊರು ಊರು ಮಂಗಳೂರು. ಅಶೋಕ್ ಕುಮಾರ್ ಅವರೇ ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ ಮತ್ತೆ ಒಂದು ಸಬ್ ಆಗಿ ಆಯ್ತಾ? ಏನು ಸ್ಪೆಷಲ್ ಊಟ ಇವತ್ತು? ಗೀ ರೈಸ್ ದಾಲ್ ಮತ್ತೆ ಚಿಕನ್ ಚಿಲ್ಲಿ. ಬಿನ್ನೇರು ಬತ್ತೇರು ಬಿನ್ನೇರು ಬೈಜೇರಿ ನಲ್ಲ ಬೈಜೇರಿ. Beautiful Durga sis, thank you thank you thank you. Viral ಬಿನ್ನೆ, ಆ ವೈರಲ್ ವೈರಲ್ ಬಿನ್ನೇರು ಬರೋದಿಲ್ಲ ಬರುವೇರಾ? ഞാനിത്ത ಬೈದೆ ವೈರಲ್ ಬಿನ್ನೇರು ಬತ್ತೇಡೆ. ಸವಿತಾ ಸಿಸ್ ಸಪೋರ್ಟಿಂಗ್ ಉಲ್ಲೇರು. ಮಕ್ಕ ಹೇಮಂತ್ ಗೌಡ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. Sea bird, sea bird welcome. Name name Sangeetha. ನೆಟ್ಟಿಜ್ಜಿ ಈ ಹೇಮಂತನ ನೆಟ್ ಉಳ್ಳದು ಇವರ ಬಲ್ಲಡು ಕಟ್ಟೋಡು. विश्वनाथ ಅವರು मैं आपको लाइक कर दिया। ओके ओके, thank you. और सब भी कर दीजिए ना विश्वनाथ जी, सब भी सब कर दीजिए, सब्सक्राइब हो जाइए. ಯಾಕೆ ಪಾರಿವಾಳ ಹೋಗ್ಬೇಡಿ ಹೋಗ್ಬೇಡಿ ಪಾರಿವಾಳ ಹೋಗ್ಬೇಡಿ, ರೀಚಾರ್ಜ್ ಮಲ್ಪುಲೆ ಕಪ್ಪು ಪನೊಂದುಲ್ಲೇರು. ಮೇಡಮ್ ಒಂದು ಹಾಡು ಹಾಡಿ. ಹಾಡು ಹಾಡ್ಬೇಕಾ? ಹಾಡೊಂದು ಹಾಡಬೇಕು, ಅದು ಚಿರಕಾಲ ಕೇಳಬೇಕು. ಲೈವ್ ಬೇಡ ಏನು ಬೇಡ, ಶಾಂತಿ ಸಿಸ್ ಹೋಗ್ತೀನಿ ದುಬೈಗೆ. ದುಬೈಗೆ ಯಾಕೆ ಈಗ ಹೋಗುದು? ಹಾಯ್ ಅಕ್ಕ ಅಂತ ಹೇಳ್ತಾರೆ ಸ್ವಾತಿ ಅವರು. ಸ್ವಾತಿ ಹಾಯ್, welcome. Swati ರಜೆನೆ ನೆಟ್ನ ದಾಲ ಮಲ್ಪರ ಅಪ್ಪುಜಿ ಹೇಮಂತ್ ಬರೋದಿಲ್ಲ. ಗಣೇಶ್ ಪುತ್ರನವ್ರು ಬಂದು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಗಣೇಶ್ ಪುತ್ರನವ್ರು, welcome. ಒಂದು ಲೈಕ್ ಕೊಡಿ ಮತ್ತೆ ಒಂದು ಸಬ್ ಆಗಿ ಆಯ್ತಾ? कर दिया आप रिटर्न कर दिए। ओ विश्वनाथ जी आप वीडियो का कमेंट कीजिए, मैं बाद में रिटर्न कर दूंगी आपको. ಹೇಮಂತ್ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಸ್ವಾತಿ ಸಿಸ್. ಸವಿತಾ ಸಿಸ್ಟರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹಾಯ್ ದುರ್ಗಾ, ಹಾಯ್ ಗುರು ಅಣ್ಣ, ಸುದ್ದಿ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಸ್ವಾತಿ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ಭದ್ರು ಊಟ ಆಯ್ತಾ? ಊಟ ಆಗಿದೆ, ಊಟ ಆಗಿದೆ. ನಿಮ್ದು ಊಟ ಆಯ್ತಾ ಭದ್ರು ಅವರೇ? ಗಣೇಶ್ ಪುತ್ರನ ಕಾಫಿ ಅಣ್ಣ ಅಂತ ಕೇಳ್ತಾ ಇದ್ದಾರೆ. ಹೇಮಂತ್ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಜಯಶ್ರೀ ಆಯ್ ಅಕ್ಕ ಎಂಚೋಲ್ಲರ್ ಕೆಲವೊಂದು ಹುಷಾರುಲ್ಲ ಹುಷಾರುಲ್ಲ ಈರೆಂಚೋರ. ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್. ಒಂಜಿ ಲೈಕ್ ಕೊರ್ಲೆ ಬೊಕ ಒಂಜಿ ಸಬ್ಬಾಲೆ ಅವೇ. ದುಬೈಗ್ ಮತ್ತೆ ಎಲ್ಲಿಗೆ ಅಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಮೇಡಮ್ ನಮ್ಮ ಟೀಮ್ಗೆ ಬನ್ನಿ, ಆರ್ಕೆಸ್ಟ್ರಾ ಟೀಮ್ಗೆ ಬನ್ನಿ. ಹೌದೌದು, ಬರ್ತೇನೆ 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 ಆಯ್ತಾ. ಹೇಮಂತ್ ಕ್ರಾಸ್ಟಲಾಗ್ ಉಂಡು ಐಕ್ 59 ಇಪ್ಪು ಪನೊಂದುಲ್ಲೆರ್ ಅಂದ್ ಅಂದ್ ಐಕ್ 59 ರೂಪಾಯಿ ಜಾಯಿನ್ ಆಲೆ. Like okay subscribe okay okay thank you thank you Ganesh ಅವರಿಗೆ, thank you so much. Channel ಇದ್ರೆ ಒಂದು ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ, ಮತ್ತೆ ರಿಟರ್ನ್ ಮಾಡ್ತೇನೆ. ರೀಚಾರ್ಜ್ ಅಂತ ಹೇಳ್ತಾ ಇದ್ದಾರೆ. ಗುರು ಶೆಟ್ಟಿ ಬಂದ್ರು, ಹಾಯ್ ಶಾಂತಂ ಪಾಪಂ ಅಂತ ಹೇಳ್ತಾ ಇದ್ದಾರೆ. ದಾದಾಂಡ್ 22 ಆವಡಿತ್ತೆ ಪನೊಂದುಲ್ಲೆರ್. ಹುಷಾರಿಜ್ಜಿ ದಾನೆ ಗುರು ದಾದಾಂಡ್. ಜೈ ಶ್ರೀರಾಮ್ ಕೊಡ್ತೆ okay okay thank you thank you so much. Guru Shetty ಯಾನ್ ಏರ್ ಗೊತ್ತಾಂಡ ಕೇನೊಂದುಲ್ಲೇರು ಮುಲ್ಪ ಜನ ಬತ್ತೇರು ಪನೊಂದುಲ್ಲೇರು. ಬದ್ರು ನಾಟಿಕರರು ದಾದಾಂಡು ಗುರು ಅನ್ನ ಕೇನೊಂದುಲ್ಲೇರು. दीदी मेरा 150 करा दे। ओके ओके बाद में कर दूंगी, अभी नहीं हो जाएगा। ನರೇಂದ್ರ ಬಾಬು ಹಾಯ್ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಬ್ಯೂಟಿಫುಲ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಿ ತುಳು ತುಳು ಲಾಗ್ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಅಕ್ಕ ಅಂಚನ್ ಏರಿ ರವ್ವ ಪನೊಂದುಲ್ಲೇರು ಹಾಯ್ ಪನೊಂದುಲ್ಲೇರು. ನರೇಂದ್ರ ಬಾಬು welcome. ಕಪ್ಪು ಬೈತಾಳೆ ಶಾಂತಿ ಸಿಸ್ ಎಂಕ್ ಸಬ್ ಕೊಡ್ತಾನೆ ಅಂತ ಕೆಲವೊಂದುಲ್ಲೇರು. ಭಾಷಾ ಅವರು ಎಲ್ಲಿ ಮಂಗಳೂರು ಕಾಲೇಜ್ ಟು ತೆಲುಗು ಅಂತ ಹೇಳ್ತಾರೆ. ಗುರು ಶೆಟ್ರಾಯ್ ಅಂತ ಹೇಳ್ತಾರೆ. ಪಾರಿವಾಳ ಇರೆಗ್ ಇರತ್ರಡ್ಡು ಕೋರೋಳು ಜಯಶ್ರೀ ಯಾನ್ ರಕ್ಷಿ ತುಳುಲಾಗದ ಅಂದೆ. ಫಾರೂಕ್ ಮಂಗಳೂರು ಹಾಯ್ ಅಕ್ಕ ಹಾಯ್ welcome welcome Farooq. 90 and ಪನೊಂದುಲ್ಲೇರು. ನೋಡಿ ಲೈವ್ಗೆ ಬಂದ್ರೆ ಲೈಕ್ ಕೊಡಿ, ಹೈಡಲ್ಲಿ ಇರ್ಬೇಡಿ, ಕಮೆಂಟ್ ಮಾಡಿ ಆಯ್ತಾ. ಜೈ ಶ್ರೀರಾಮ್ ಪಿನ್ ಮಾಡು ಅಂತ ಹೇಳ್ತಾರೆ. ಓಕೆ ಓಕೆ ಪಿನ್ ಮಾಡುವ ಒಂದು ನಿಮಿಷ. ಎಲ್ಲೆಲ್ಲಿಗೆ ಹೋಗ್ತದೆ ಮಾರ, ಪಿನ್ ಮಾಡಿದ್ರೆ ಎಲ್ಲೆಲ್ಲಿಗೆ ಹೋಗುದು, ಇಲ್ಲಿ ಪಿನ್ ಮಾಡ್ಲಿಕ್ಕೆ ಆಗುದಿಲ್ಲ ಎಲ್ಲ. ಪಿನ್ ಓಕೆ ಪಿನ್ ಆಗಿದೆ. ಹೇಮಂತ್ ಏನ ವಿಡಿಯೋ ತೂಪನ ಆಕೆನೊಂದುಲ್ಲೇರು. ರಕ್ಷಿ ತುಳುಲಾಕ್ಸ್ ಗೊತ್ತುಂಡು ಪನೊಂದುಲ್ಲೇರು. ಗುರು ಶೆಟ್ಟಿ ಒಂದು ಕವನವನ್ನು ಬರೆಯಿರಿ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಶಾಂತ ಸಿಸ್ 90 ಹತ್ತು 60 ಹೇಮಂತ್ ಪನೊಂದುಲ್ಲೇರು. ಹಾಯ್ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ಜಗವೇ ನೀನು ಗೆಳತಿಯೇ ನನ್ನ ಜೀವದ ಒಡತಿಯೇ, ಉಸಿರೇ ನೀನು ಗೆಳತಿಯೇ ನನ್ನನ್ನು ನಡೆಸ ಸಾಥಿಯೇ. ಊಟ ಆಯ್ತಾ? ಇನ್ನು ಆಯ್ತಾಯ್ತು, ಊಟ ಆಗಿದೆ. ಆಯ್ತು ನಮ್ಮ ಲಡಾಯಿ ಆತನತ್ತ ಅಂದ ಹೆಂಗ್ ಗೊತ್ತು ಜಪ್ಪ. ಲೈಫ್ ಸ್ಟೋರಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಬ್ಲೂ ಟಿಕ್ ಅಂತ ಹೇಳ್ತಾ ಇದ್ದಾರೆ. ಜೈ ಶ್ರೀರಾಮ್ ಅದು ನಿಮ್ದು ಕೊಡುವಾಗ ಅದು ಟಾಪ್ಗೆ ಹೋಗ್ತದೆ ಮಾತ್ರ. ಚಾನಲ್ ಹೇಮಂತ್ ಈರ್ ಮಾತ ಏತ್ ರೀಚಾರ್ಜ್ ಮಲ್ಪುನು ಮಾರ್ರೆ. ಭಾಷಾ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಗುರುಶೆಟ್ರು ಕೂಡ ಸಪ್ ಗುರುಶೆಟ್ರು ಕಪ್ಪು ಚ ಕಾಟ ಜಾಸ್ತಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಯಾನು 400 ಮಲ್ಪುನ, 400 ಅವಳು 500 ಅವು ಮಲ್ಪುಲೆ ಮಾರಾಯರೆ ಮಾರ ಅನ್ ಅಂದನ್ ಸಕ್ಕ ಅಂತೇಳಿ ಹೇಮಂತ್ ಯಾನ್ ರೀಚಾರ್ಜ್ ಮಾಡಿ. दीवान बी प्रणाम भाभी जी, प्रणाम प्रणाम। सब कर दीजिए दीवान जी. ರಂಗಸ್ವಾಮಿ ಹಾಯ್ ರಂಗಸ್ವಾಮಿ welcome. Rangaswamy ರಂಗ ಅವರು ಕಾಫಿ ಅಂತ ಹೇಳ್ತಾ ಇದ್ದಾರೆ. ಜೈ ಶ್ರೀರಾಮ್ ಸೂಪರ್ ಸಪೋರ್ಟ್ ಅಂತ ಹೇಳ್ ಏನ ಫ್ರೀ ಅಂತ ಹೇಳ್ತಾ ಇದ್ದಾರೆ. ಎಲ್ಲೇ ಬರ್ಪೆ ಪನೊಂದುಲ್ಲೇರು ಹೇಮಂತ್. ದುರ್ಗಾ ಸಿಸ್ ಪನೊಂದುಲ್ಲೇರು ಅಂದಿ ಈ ಜೋರ್ ಜೋರ್ ದೀತೀನಿ ಸೌಂಡ್ ಆಯ್ತು ಮುಲು ಬಸ್ತ ಸೌಂಡ್ ಉಂಡು. ನೋಡಿ ಲೈವ್ಗೆ ಬಂದ್ರೆ ಲೈಕ್ ಕೊಡಿ, ಐಡಿಯಲ್ಲಿ ಇರಬೇಡಿ. 100 ಲೈಕ್ ಬರಂಡು ಎನ್ನ ಮಲ್ಪೊಚ್ಚಿ ಅಂದ್ ಅತ್ತಿ ಆತ ಲೇಟ್ ಆಪುಜ 1 ಗಂಟೆ ತೂದು ಬತ್ತೀನಿ ನಾನು. ಹಾಯ್ ಮಂಗಳೂರು ಅಂತ ಹೇಳ್ತಾ ಇದ್ದಾರೆ. Hi hi. Dharmasthala Farooq Mangalore, Dharmasthala to Mangaluru KRT city bus driver ಅಂದ್ರೆ ಓಕೆ ಓಕೆ welcome. ನಿಮ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ, ಒಂದು ಸಬ್ ಆಗಿ ಆಯ್ತಾ, ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಶರಣಯ್ಯ ಅವ್ರು ಬಂದ್ರು. ಏ ಮಾತಾಡು, ಎಷ್ಟೊತ್ತು ಕಾಯುದು ಮತ್ತೆ ಎಂತ ಮಾತಾಡುದು, ಮಾತಾಡ್ತಾ ಇದ್ದೇನೆ. ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. Sister your language my no understand language name you tell sister. ಅಯ್ಯೋ ದೇವ್ರೆ. राम बाबू राम बाबू वो लाइक कीजिए आप और सब कीजिए, सब दीजिए. ಆ, ಅಯ್ಯೋ ಎನ್ನ ಹಸ್ಬೆಂಡ್ ನಿಮಗೆ U M L welcome. U M ಒಂದು ಸಬ್ ಸಬ್ ಆಗಿ ಆಯ್ತಾ, ಮತ್ತೊಂದು ಲೈಕ್ ಕೊಡಿ ಆಯ್ತಾ. ತುಳು ಬರ್ತದ? ಬರ್ತದೆ ಬರ್ತದೆ, ತುಳು ಬರ್ತದೆ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಆಯ್ತಾ. ಲೈಕ್ ಕೊಡ್ಲಿಕ್ಕೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಮತ್ತೆ ಸಮಾಚಾರ ಏನಿಲ್ಲ ಶರಣ್ಯ ಅವರೇ. ರವೀಂದ್ರ ಅವರು ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಬೇರೆ ಐಡಿ ಮಾಡಿ 100 ಮಾಡ್ತೀನಿ ನೋಡಿ ಇವಾಗ ಅಂತ ಹೇಳ್ತಾ ಇದ್ದಾರೆ ರವೀಂದ್ರ ಅವರು. ಲೈಕ್ ಅಂತ ರವೀಂದ್ರ ಅವರು ಒಂದು ಸಬ್ ಆಗಿ ಮತ್ತೊಂದು ಲೈಕ್ ಕೊಡಿ ಆಯ್ತಾ. ಭದ್ರು ನಾಟಿಕರ ಅವರು ಗುಲಾಬಿ ಕೊಡ್ತಾ ಇದ್ದಾರೆ. ಈರು ಓ ಲ್ಯಾಂಗ್ವೇಜ್ ನಾನು ಕನ್ನಡ ತುಳು ಪಾತಿರ್ವೆ. Hello people, where are you from? I am this from Maharashtra. Okay okay ಡಾರ್ಕೆ ಅವರೇ welcome. I am Mangaluru. Like ಕೊಡಿ, ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಮಂಗಳೂರು ಮೀನು. ಮೀನು ಊಟ ಆಯ್ತಾ? ಆಯ್ತಾಯ್ತು, ಊಟ ಆಗಿದೆ. ವಿಶೇಷ ಮತ್ತೆ ಮತ್ತೆ ವಿಶೇಷ ಏನಿಲ್ಲ. ಮಳೆ ಒಂದು ವಿಶೇಷ ಅಂದ್ರೆ ಮಳೆ, ಈಗ ಮಳೆಗಾಲ ಅಲ್ಲ, ಹಾಗೆ ಅದು ಅದುವೇ ವಿಶೇಷ, ಒಂದು ಜೋರು ವಿಶೇಷ. Mangaluru Olu, Mangaluru Surathkal. Reply reply okay, reply ಕೊಟ್ಟಿದ್ದೇನಲ್ಲ. Mangaluru language language name little sister. Tulu Tulu, Kannada Kannada ಕೂಡ ಮಾತಾಡ್ತೇನೆ. ಅನದರ್ ಲೈಕ್ ನಾನು ಹೈದರಾಬಾದ್. ಓಕೆ ಓಕೆ ರವೀಂದ್ರ ಅವರೇ, ನಾವು ಎಲ್ಲರೂ ಸಬ್ ಆಗಿ ಮತ್ತೆ ಲೈಕ್ ಕೊಡಿ ಆಯ್ತಾ. ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ಗೆ. ಪ್ರಶಾಂತಿ ಮೂಲಿ ಅವರು ಎನ್ನ ಪುದರ್ ಸಂಯಮ ಹಾಯ್ ಪಲ್ಲೆ, ಹಾಯ್ ಸಂಯಮ welcome. ಗುರು ಶೆಟ್ಟಿ ಪೋಯೇನೆ ಗೊತ್ತುಜ್ಜಿ ಗುರು ಉಲ್ಲರ ವನಸಾಂಡ ವನಸಾಗಿದೆ. ರವಿ ಮಹಿನ್ ಒಂದು ಲೈಕ್ ಕೊಡಿ ಆಯ್ತಾ. ಹೆಲೋ ಅಂತ ಹೇಳ್ತಾರೆ. ರಾಜೇಶ್ ಅವರೇ ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ. ಯಾರೆಲ್ಲ ಸಬ್ ಆಗ್ಲಿಲ್ಲ ಸಬ್ ಸಬ್ ಆಗಿ. ಹೌಸ್ ವೈಫ್, ಹೌದೌದು ಹೌಸ್ ವೈಫ್. ಫಸ್ಟ್ ದಿನ ವಾಯ್ಸ್ ಕೇಳ್ತಿದ್ದೆ ಫಸ್ಟ್. ಹೌದಾ? ಹೌದೌದೌದು ಸೌಮ್ಯ ಅವರೇ. ಊರು ಅವೇ ಅವೇ ಸೂಪರ್ ಬರದಲ್ಲೇ. ಸಂಯಮ ಈ ರಕ್ಷಿ ತುಳು ಲಾಗ್ ಇತ್ತೆ ಅತ ಪನೊಂದುಲ್ಲೇರು. ಲ್ಯಾಂಗ್ವೇಜ್ ಎಲ್ಲ ಬರ್ತದೆ, ತುಳು ಬರ್ತಾ ಇದೆ ನನಗೆ. ಹೌದಾ? ಓಕೆ ಓಕೆ ಮಾತಾಡಿ ಆಯ್ತಾ. ಹಾಯ್ ಅಂತೆ, ಹಾಯ್ ಚೋಟು ಒಂದು ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ ಆಯ್ತಾ. ಅರ್ಪಿತ್ ಅರ್ಪಿತ್ ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ. ಪಾರಿವಾಳ ಸಪೋರ್ಟಿಂಗ್ ಅಲ್ಲಿದೆ, thank you. Surathkal Surathkal Mangaluru supporting ಅಲ್ಲಿದ್ದಾರೆ, thank you thank you thank you Parivala. Arpita hi ಅಂತೇಳಿ, ಹಾಯ್ ಅರ್ಪಿತ್ welcome. Badru ಸಕ್ತ ಅಂತ ಹೇಳ್ತಾ ಇದ್ದಾರೆ. ದಾಸ ಕಪ್ಪು ಸಿಸ್ ಈಗ ತೆಲಿಕಲ ಅರ್ಪಣು ಕಾರಲ್ಲ. ರಕ್ಷಿ ಬುಲ್ಲಿಸಲಾಮ್ ಅವರು, ಹಾಯ್ ರಕ್ಷಿ ಅವರೇ welcome. ರಾಖಿಯಾ? Rakhi Rakhi okay okay. ಎಷ್ಟು ಮಾಡಿ ಬಾ ಅಂತ ಹೇಳ್ತಾ ಇದ್ರಿ. ಶ್ರೀಶೈಲ ಹೆಣ್ ಹಾಯ್ ಮ್ಯಾಮ್, ಹಾಯ್ welcome. ಪಾರಿವಾಳ ಹಾಡ್ತಾ ಇದೆ. ಸೂಪರ್ ಅಂತ ಹೇಳ್ತಾ ಇದ್ರೆ ಕಪ್ಪು ಸಿಸ್. ಶ್ರೀಶೈಲ ಪಾರಿವಾಳ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಫಸ್ಟ್ ಸಿಸ್ ಸೂಪರ್ ಕಣದು, thank you thank you ಕಪ್ಪು ಸಿಸ್. ಕಾಫಿ ಆಯ್ತಾ? ಕಾಫಿ ಆಗಿದೆ, ಕುಡಿಲಿಲ್ಲ ಇನ್ನು ಕುಡಿಬೇಕಷ್ಟೇ. ಸುಜಾತ ಕನ್ನಡ ಸರ್ ನಾನು ಬಂದೆ, ಬನ್ನಿ ಸುಜಾತಮ್ಮ welcome. ನಿಮ್ಗೆ ಬಂದವರು ಲೈಕ್ ಕೊಡಿ. ಅವೇನು ಓದೊಚ್ಚಿ ಇಜ್ಜಿಜ್ಜಿ ಓದುದು ಓದುದು ಅವು ಮಂಡೆ ಬೆಚ್ಚದ ಬೇರೆ. Where are you from ma'am? Mangaluru Mangalore. ಬಂದವರು ಲೈಕ್ ಕೊಡಿ ಆಯ್ತಾ. ರಹನ್ ಅವರೇ ಲೈಕ್ ಕೊಡಿ. ಸುಜಾತಮ್ಮ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಕೊಟ್ಟಿದ್ದೆ ಅಂತ ಹೇಳ್ತೆ, thank you thank you thank you so much. Preethi sis ಎಲ್ಲ ಟೈಮ್ ಕೊಡ್ಬೇಡ ಅಂತ ಹೇಳ್ತಾ ಇದಾರೆ ಗುಂಡಪ್ಪ ಅಂತ, ಗುಂಡಮ್ಮ ಅಂತ ಹೇಳ್ತಾ ಇದ್ದಾರೆ. ವೈರಲ್ ಹೋಗುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ನಾನು ಬರಲ್ಲ ಲೈವ್, ನೀನು ಒಂದೇ ಅಂತ ಹೇಳ್ತಾರೆ. ಯಾಕೆ ಬಾರಿ ಒಳಗೆ ಹೇಳುದು? ಅದೆಲ್ಲ ನಾರ್ಮಲ್ ಅಂತ ಹೇಳ್ತದೆ. ಹೌದೌದು ಅದೆಲ್ಲ ನಾರ್ಮಲ್. ಸುಜಾತ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಲೈವ್ಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇರ್ಬೇಡಿ. ಗಗನ್ ಗಗನ್ ಒಂದು ಲೈಕ್ ಕೊಡಿ. ಬಕ್ಕ ನಿಂಗಪ್ಪ ಲೈಕ್ ಕೊಡಿ. ತುಂಬಾ ಬ್ಯಾಡ್ ಕಮೆಂಟ್ ಹಾಕಿದ್ರೆ ಮಾತ್ರ. ಹೌದೌದು. Gagan hi hi Gagan, welcome Gagan. ಸಬ್ಬಾಗಿ ಆಗ್ಲಿದೆ, ಸಬ್ಬಾಗಿ ಆಯ್ತಾ? ಓಯ್ ಎಂತ ಅಂತ ಹೇಳ್ತಾ ಇದ್ದಾರೆ. ಅಂತಾರೆ ಬೇಡ ಯಾರಿಗೂ ಅಂತ ಹೇಳ್ತಾರೆ. I am in Mangalore. Okay Nikhil, welcome Nikhil. Nikhil ಸಬ್ಬಾಗಿ ಮತ್ತೊಂದು ಲೈಕ್ ಕೊಡಿ ಆಯ್ತಾ? ಜಾಸ್ತಿ ಟೈಮ್ ಔಟ್ ಬೇಡ ಅಂತ ಹೇಳ್ತಾ ಇದ್ದಾರೆ. I am in Maddur. ಹಾ, ಮದ್ದೂರ? ಓಕೆ ಓಕೆ, ಲೈಕ್ ಕೊಡಿ ಒಂದು. ಮದ್ದೂರವರೇ ಲೈಕ್ ಕೊಡಿ ಒಂದು ಸಬ್ಬಾಗಿ. ಹಾಗೆ ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತೆ. ಲುಕ್ ಮ್ಯಾನ್ ಉಳ್ಳಾಲ ಅವರು, ಉಳ್ಳಾಲ ಅವರೇ ಒಂದು ಲೈಕ್ ಕೊಡಿ ಮತ್ತೆ ಸಬ್ಬಾಗಿ ಆಯ್ತಾ? ರಾಕಿ ಅವರೇ ಒಂದು ಸಬ್ಬಾಗಿ, ಎಂ ಕೆ ಮನೆ ಸಬ್ಬಾಗಿ ಮತ್ತೆ ಲೈಕ್ ಕೊಡಿ ಆಯ್ತಾ? ಲೈಕ್ ಕೊಟ್ಟು ಬಿಡಿ, ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ಗೆ. ಲೈಕ್ ನಾನು. Thank you thank you M M K ಅವರೇ, thank you. ಬನ್ನಿ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ ಕ್ಲಸ್ಟರ್ಸಿಸ್. ಗಗನ್ ಮಧ್ಯ ಗೊತ್ತಾ? ಹಾ, ಮಂಡ್ಯವ? ಮಂಡ್ಯ ಗೊತ್ತುಂಟು, ಗೊತ್ತುಂಟು, ಮಂಡ್ಯ ಗೊತ್ತುಂಟು. ಲೈಕ್ ಕೊಡಿ ಲೈಕ್ ಕೊಡಿ. ಹೌದು ಸುಜಾತ ಅಕ್ಕ, ಹುಡುಗಿ ಹುಡುಕುವ ಕೆಲಸ ಎಲ್ಲಿಗೆ ಬಂದಿತ್ತು ಹೇಳು ನನಗೆ ಅಂತ ಹೇಳ್ತಾ ಇದ್ದಾರೆ. Like done. Thank you thank you so much Gagan, thank you. Preethi ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿ ಸುಲ್ಲರ? ಅಯ್ಯೋ ರಾಮ ಅಂತ ಹೇಳ್ತಾ ಇದ್ದಾರೆ. ರಾಮ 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 ಹಸಿರು ಗಿಳಿಯ ರಾಮ, ಗೂಡಿನಲ್ಲಿ ನೀನು ಬಂದಿ, ಓ ಹಾಡಿನಲ್ಲಿ ನಾನು ಬಂದಿ. I want to subscribe or not? ಅದು ಸಬ್ಸ್ಕ್ರೈಬ್ ಆಗಿ ನೀವು, ಆದ್ರೆ ಒಳ್ಳೇದು ಅಂತ. ಹಾಗೆ ಲೋಕಾನಂದಂ ಬ್ರಹ್ಮಣಹಳ್ಳಿ ಅವರು ಹಾಯ್ ಮೇಡಮ್, ಕಾಫಿ ತಗನಾರ? ಕಾಫಿ ಆಗಿದೆ. ಪ್ರೀತಿ ಅವರು, ಪ್ರೀತಿ ಪ್ರೀತಿ. ಅಯ್ಯೋ ಇನಿ ಲಕ್ಕ ದಿನ ಗಳಿಗೆ ಎಡ್ಡೆ ಉಂಡು ಇರ್ನ ಹೊರದಲ್ಲೇರು ಅಂದ ಬ್ಯಾಡ್ ಕಮೆಂಟ್ಸ್ ತೂನಾ ಬುಡ್ಚಿ ತೋಜಿರ್ಬಾಳೆ. ಆ ಹುಡುಗಿ ಎಲ್ಲಿ ಬಿಡಿತ್ತೋ ಅಂತ ವೈರಲ್ ಅಂದ ಎಂಕ್ಲಿದು ಖುಷಿ ಪನೋದುಲ್ಲೇರು. ಯಾನ್ ಬಕ್ಕಲ ಕಪ್ಪು ಸಿಸ್ ಪಂಡಿರತ್ತೆ ಕಡೆ ಬಲ ಲೈವ್ ಮಲ್ಪುಂದ ಐಕ್ ಬತ್ತೀನಿ ಬಕ್ಕಲ ಟೈಮ್ ಅಡ್ಜಸ್ಟ್ ಬರ್ತದೆ. Okay subscribe sister, thank you thank you Gagan, thank you so much. Farooq ಅವರೇ ಸಬ್ಸ್ಕ್ರೈಬ್ ಆಗಿ ಆಯ್ತಾ? Bye bye. Okay thank you so much Farooq ಅವರೇ, thank you. Uncle Kalyana hi madam, ಚೆನ್ನಾಗಿದ್ದೀರಾ? ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಾ ಅಂಕಲ್ ಅವರೇ? ಅಂಕಲ್ ಅವರೇ ಒಂದು ಸಬ್ ಆಗಿ ಮತ್ತೊಂದು ಲೈಕ್ ಆಯ್ತಾ? Okay okay, bye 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 hi ಅಂತ ಗೊತ್ತಿಲ್ಲ. ಓಕೆ ಆನಂದ್ ಅವರೇ, ಲೈವ್ ಬರುದು ಲೈವ್ ಬರುದು ಯಾಕೆಂದ್ರೆ ನಮ್ಗೆ ಡಬ್ಲ್ಯೂ ಎಚ್ ಬೇಕಲ್ಲ, ಅದಕ್ಕೋಸ್ಕರ ಲೈವ್ಗೆ ಬರುದು ಅಷ್ಟೇ, ಮತ್ತೇನು ಯೂಸ್ ಇಲ್ಲ. ಯೂಟ್ಯೂಬ್ ನಲ್ಲಿ ಏನಾದ್ರೂ ಒಂದು ಸಾಧನೆ ಮಾಡ್ಬೋದು ಅಂತ ಹಾಗೆ, ಮತ್ತೇನಿಲ್ಲ. ನಾನು ಹೋಗ್ತೇನೆ ಪ್ರೀತಿ, ಲೈವ್ ಬಿಟ್ಟು ಬೇಡವಾ ಪಾರಿವಾಳ, ಎಲ್ಲಿಗೆ ಹೋಗುದು? ಅಂದು ಸಿಸ್ ಕಪ್ಪು ಸಿಸ್ thank you ಪಲ್ಲೆ ಒಂಜಿ ಅಂದ ಅಂದ ಅಂದು ಕಪ್ಪು sis thank you so much, thank you ಅವೇ ಕಪ್ಪು ಸಿಸ್. ಯಾನ್ ಕಪ್ಪು ಸಿಸ್ ಬರ್ಲಿಕ್ಕೆ ಬರ್ತೀನಿ, ಇಜ್ರಲ್ಲಿ ಬರ್ಫಿನೆಟ್ ಇತ್ತು ಜಿ. ಓಕೆ ಅಕ್ಕ, ಹೇಗಪ್ಪ ಅಂತ ಆನಂದ ಕಮೆಂಟ್ ಜಾಸ್ತಿ ಮಾಡು, ತಗೋ ಗೊತ್ತಾಗುತ್ತೆ. ಲೈವ್ ಡಬ್ಲ್ಯೂ ಎಚ್ ಆದ್ರೆ ಚಾನಲ್ ಮಾನಿಟೈಸೇಷನ್ ಆಗ್ತದೆ. ಹೌದೌದು. ಪಾರಿವಾಳ ನನ್ನಿಂದ ದೂರ ಆದೆಯಾ? ಇಲ್ಲ ಇಲ್ಲ ಇಲ್ಲ. ನಮಸ್ತೆ ಸಿಸ್ಟರ್ ರಾಜ್ಕುಮಾರ್ ಅವರೇ, welcome. ನಮಸ್ತೆ ನಮಸ್ತೆ. ಒಂದು ಲೈಕ್ ಕೊಡಿ ಆಯ್ತಾ ಬಂದವರು. ಪ್ರಶಾಂತ್ ಪಾಟೀಲ್ ಲೈಕ್ ದೀಜಿಯೇ, ಲೈಕ್ ಕರ್ ದೀಜಿಯೇ, ಅವ್ರು ಸಬ್ ಕರ್ ದೀಜಿಯೇ. ರಾಜ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಕಾಟ ಜಾಸ್ತಿ ಆಯ್ತು ಪ್ರೀತಿ ಅಕ್ಕ ನನಗೆ ಅಂತ ಹೇಳ್ತಾ ಇದ್ದಾರೆ. ಹಲೋ ಬ್ರದರ್, ಜಾಸ್ತಿ ಮಾಡಿದರೆ ಏನು ಗೊತ್ತಾಗುತ್ತೆ? ಲೈವಾ? ಲೈವ್ ಮಾಡಿದ್ರೆ ನಮ್ಗೆ ಡಬ್ಲ್ಯೂ ಎಚ್ ಆಗ್ತದಲ್ಲ, ಡಬ್ಲ್ಯೂ ಎಚ್ ಕಂಪ್ಲೀಟ್ ಆಗ್ತದೆ, ಚಾನಲ್ ಮೋನೋ ಆಗ್ತದೆ ಅದಕ್ಕೆ. ಪ್ರೀತಿ ಈಗ ಬಂದ್ರ? ನಾನು ಇದ್ದೀನಿ ನಿಮ್ ಜೊತೆ ಪಾರಿವಾಳ ಅಂತ ಹೇಳ್ತಾ ಇದೆ. ಪ್ರಶಾಂತ್ ಪಾಟೀಲ್ ನಂಬರ್ ಕೊಡಿ. ನಂಬರ್ ಕೊಡ್ಲಿಕ್ಕೆ ಇಲ್ಲ ಅಲ್ಲ ಪ್ರಶಾಂತ್ ಅವರೇ, ನಂಬರ್ ಕೊಡ್ಲಿಕ್ಕೆ ಯೂಟ್ಯೂಬ್ ಅಲ್ಲಿ ಇಲ್ಲ, ಅಲೌಡ್ ಇಲ್ಲ ನಂಬರ್. ನೋಡಿ ಪ್ರೀತಿ ಅಕ್ಕ, ಎಲ್ಲ ಕಡೆ ನನ್ನ ಮಾಡ್ತಾ ಇದ್ದ ವಾಚ್ ಅವರು ಆಗ್ಬೇಕು. ಹೌದು, 4000 ಆಗ್ಬೇಕು, ನಂದು 1000 ಕೂಡ ಆಗ್ಲಿಲ್ಲ ಇನ್ನು ಕೂಡ. ಆಗ ಬಂದೆ ಅಮ್ಮ, ಕಾಲ್ ಬಂತು ಅಂತ ಹೇಳ್ತಾ ಇದ್ದಾರೆ. ಶುಭ ಸಂಜೆ Preethi sister. Prashanth Patil okay okay, ಅದು ತುಂಬಾ ಕಷ್ಟ ಅಂತ ಹೇಳ್ತಾ ಇದ್ದಾರೆ. ಆಕ್ಟರ್ ಎಸ್ ವಿ ನಾಯಕ ಇಂಟ್ರೆಸ್ಟ್ ಇಲ್ಲಪ್ಪ, ಇಂಟ್ರೆಸ್ಟ್ ಇಲ್ಲ. ನೀವು ಒಂದು ಲೈಕ್ ಕೊಡಿ, ಮತ್ತೊಂದು ಸಬ್ ಆಗಿ ಆಯ್ತಾ. ಸತ್ಯಮೂರ್ತಿ ಭಟ್ ಅವರು, ನಿಮ್ಮ ಯಾವ ಊರು? ನಮ್ದು ಮಂಗಳೂರು. ಸತ್ಯಮೂರ್ತಿ ಅವರು, ಸತ್ಯಮೂರ್ತಿ ಅವರು ಒಂದು ಲೈಕ್ ಕೊಡಿ, ಮತ್ತೊಂದು ಸಬ್ ಆಗಿ ಆಯ್ತಾ. ನಂಬರ್ ಕಷ್ಟ ಪ್ರಶಾಂತ್, ನಂಬರ್ ಕಷ್ಟ ಉಂಟಂತೆ ಉಂಟಂತೆ. ಅಯ್ಯೋ ದೇವ್ರೆ. ಮಂಗಳೂರಲ್ಲಿ ಎಲ್ಲಿ? ಮಂಗಳೂರಲ್ಲಿ ಸುರತ್ಕಲ್. ಹಾಯ್ ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ ಪಾಟೀಲ್ ಅವರು. ಕಪ್ಪು ಸಿಸ್ಗೆ ಹಾಯ್ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಅಕ್ಕ ನಂದು ಕೊಡ್ತೀನಿ, ಲೈಕ್ ಕೊಡಿ ಅಂತ. ಲೈಕ್ ಕೊಡಿ, ಲೈಕ್ ಕೊಡಿ ಎಲ್ಲರೂ. ಲೈಕ್ ಕೊಡೋರು ಲೈಕ್ ಕೊಡಿ ಆಯ್ತಾ. ಎಷ್ಟು ಫಾಸ್ಟ್ ಮಾತಾಡ್ತೀರಲ್ಲ ಸಂಗೀತ. ಹೌದಾ ma'am, thank you so much ಸುಜಾತಮ್ಮ. ಪಾಟೀಲ್ ಕೋಪ ಯಾಕೆ? ನರೇಂದ್ರ ಅವರು bye bye Ahmedabad. Okay okay Narendra ಅವರು, ನೀವು ಲೈಕ್ ಕೊಟ್ರಲ್ಲ, ಸಬ್ ಆದ್ರಲ್ಲ. ಸತ್ಯನಾರಾಯಣ ಮೂರ್ತಿ ಭಟ್, ನನ್ನ ನಂಬರ್ ಬೇಕು. ಬೇಡಪ್ಪ ಬೇಡ, ನಂಬರ್ ಬೇಡವಾ ನನ್ಗೆ. ನಾನು ಎಂತ ನಂಬರ್, ಎಲ್ಲಿಗೆ ನನ್ಗೆ ನಂಬರ್ ಕೊಡಿ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ಈಗ ನಂಬರ್ ಇಜ್ಜಿ ಸತ್ಯಮೂರ್ತಿ ದಾದ ನಂಬರ್ ಕೊರ್ಲೆ ಇಜ್ಜಿ ಒಂದು ಈ ಪ್ಲಾಟ್ಫಾರ್ಮ್ ನಮ್ಮ ನಂಬರ್ ಕೊರ್ಲೆ ಶೇರಿಂಗ್ ಮಲ್ಪರೆ ಇಜ್ಜಿ ನಂಬರ್ ಅವೇ. ಪಾಟೀಲ್ ಬ್ರೋ ಒಂದು ಮೆಂಬರ್ಶಿಪ್ ತೆಗೀರಿ ಅಂತ ಹೇಳ್ತಾ ಇದ್ದಾರೆ. ಹಲೋ ಮೇಡಮ್, ಚೆನ್ನಾಗಿದ್ದೀರಾ? ಬಳ್ಳಾರಿ. ಓಕೆ ಓಕೆ ನಾರಾಯಣ ಅವರೇ, ಒಂದು ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ ಆಯ್ತಾ. ಯಾಕೆ ಕೋಪ ಕಪ್ಪ ಅಂತ ಕೇಳ್ತಾ ಇದ್ದಾರೆ ಪಾಟೀಲ್ ಅವರು. ದಾಯ ಕೋಪಗೆ ನಂಬರ್ ದೇಗ್ ಪಲ್ನೆ. ಹೌದು ಅವೇ ಪನೋಡ. ದೀಪಕ್ ಬಾಲಸುಂದರಂ ಬಂದ್ರು. ಹಾಯ್ ದೀಪಕ್ ಅವರೇ, welcome. ಒಂದು ಲೈಕ್ ಕೊಡಿ ಮತ್ತೆ ಒಂದು ಸಬ್ ಆಗಿ ಆಯ್ತಾ. ಗೋಪಾಲ್ ಹಾಯ್, welcome. Jairam ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ ನಂಬರ್ ದಾಯ್ ಕಜಿಪ್ ಸಪೋರ್ಟ್ ಯಾರಿಗೆ ಬೇಕು ಹೇಳಿ. ನನ್ನ ಮಾರಿದಾಳೆಯಾ? ಏನು ಒಂಜಿ ಮೆಸೇಜ್ ಪಾಡ್ಲೆ, ಏನೋ ಒಂಜಿ ಮೆಸೇಜ್ ಪಾಡ್ಲೆ. ಓಕೆ ಓರ್ ಮೆಸೇಜ್ ಪಾಡು, ನೀರು ಪಾಡುಡಿತ್ತೆ ಮೆಸೇಜ್ ಎಂಗ್ಲೇಗ್. ಒಂಜಿ ಲೈಕ್ ಕೊರ್ಲೆ ಬೊಕ ಒಂಜಿ ಸಬ್ ಆಲೆ ಅವೇ. ಮೂಲು ನಂಬರ್ ಶೇರ್ ಇಜ್ಜಿ, ವೈಟಿ ಪೊಲೀಸ್ ಉಂಡು ಅಂದಂದು ನಂಬರ್ ಶೇರ್ ಮಲ್ಪರೆ ಇಜ್ಜಿ, ವೈಟಿ ಪೊಲೀಸ್ ಬರ್ಪೇರು ಮೂಲು. ಎನ್ನ ಪುದರ್ ಶ್ರೀ. ಹಾಯ್ ಪಲ್ಲೆ, ಹಾಯ್ ಶ್ರೀಜನ್, welcome. ನಾನು ಹೋಗ್ತೀನಿ. ಓ ಸುಜಾತಮ್ಮ ಹೋಗ್ತೀರಾ? ಓಕೆ ಓಕೆ ಸುಜಾತಮ್ಮ, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you ಅಮ್ಮ, thank you. ಎಲ್ಲರೂ ಲೈಕ್ ಕೊಡಿ. ಹೌದು ಲೈಕ್ ಕೊಡಿ, ಸಬ್ ಆಗಿ ಆಯ್ತು ಎಲ್ಲರೂ. ನೀವು ಎಂತ ವರ್ಕ್ ಮಾಡೋದು? ನಾನು ಹೌಸ್ ವೈಫ್. ಲೈಕ್ ಕೊಟ್ಟಿದ್ದೇನೆ sis, thank you so much. Sathyamurthy sub ಆಗಿ ಆಯ್ತಾ. ಬಾಯ್ ಎಲ್ಲರಿಗೂ, thank you so much ಸುಜಾತಮ್ಮ, thank you. ಹೌದಾ? ಹೌದೌದು, ಒಡೆ ಲೈಕ್ ಕೊರ್ಪುನು ಕಪ್ಪು ಸಿಸ್. ಅಕ್ಕ ಈರ್ ಚಾ ತಿಂಡಿ ಬರ್ತಿದೆ ಸುಜಾತ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಆಗಿದೆ ಆಗಿದೆ ಅಂತ ಹೇಳ್ತಾ ಇದ್ದಾರೆ. ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ನಕ್ಕು ನೀ ಸೆಳೆದಾಗ ಸೋತೆ ನಾನಾಗ. ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ. ಲೈವ್ ಸ್ಟ್ರೀಮ್ಗೆ ಒಂದು ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಕಪ್ಪು ಸಿಸ್. ಎರ್ಮೋಸ್ ಅವರೇ, ಎರ್ಮೋಸ್ ಅವರೇ ಒಂದು ಲೈಕ್ ಕೊಡಿ, ಸಬ್ ಆಗಿ ಆಯ್ತಾ. ಶಾಂತಿ ಸಿಸ್ ನಾಳೆ ಬರೋಲ್ಲ ನಾನು ಲೈವ್. ಯಾಕೆ ಬರುದಿಲ್ಲ ಪಾರಿವಾಳ? ನೀವು ನನ್ನ ಹತ್ರ ಹೇಳಿದ್ದೀರಿ ಬರ್ತೇನೆ ಅಂತ ಹೇಳಿದ್ದೀರಿ. ಏತ ದುಡ್ಡು ಬರ್ಕೊಂಡು ಬೈಜ್ಜಿ ಇತ್ತಡ ಬರ್ಜಿ ನಾಲ್ ಸಾವಿರ ವಾಚ್ ಅವರ್ ಆವಡು ಇತ್ತೆ ಸ್ಟಾರ್ಟ್ ಮಾಡ್ತೀನಿ ಲೈವ್ ಆನು. ಬೈಜ್ಜಿ ಬೈಜ್ಜಿ. ಸತ್ಯಮೂರ್ತಿ ಭಟ್ ಅಂದ ಪನೊಂದುಲ್ಲೆರ್ ವಾಚ್ ಅವರ್ ಕಂಪ್ಲೀಟ್ ಆವಡತೆ ಐದು ಡಾಲರ್ ಕಂಪ್ಲೀಟ್ ಆವಡು ಐದು ಬಕ್ಕಾಂಡ್ ಕಾಸ್ ಬರ್ಪಿನ. ಒಂದು ವಾಚ್ ಅವರ್ ಕಂಪ್ಲೀಟ್ ಆನ ನಮಕ್ ರಡ್ಡು ವರ್ಷಲ ತಾಗು. ಒಂದು ವೈರಲ್ ಆಂಡ ಓಕೆ, ಲೈವ್ ವೈರಲ್ ಆಂಡ ಬೇಗ ಆಪುನಂಚ. ಕೊಟ್ಟೆ ಏನ್ ಸಬ್ಬು ಬಾಡಿ ಎಂಚಿನ ಗೊತ್ತಾಪುಜಿ ಮಾರೆ. ಕೊಟ್ಟೆ ಮಾರೆ ಕಪ್ಪು ಸಿಸಿ, ಇನ್ನು ಹೇಗೆ ಕೊಡುವುದು ಹೇಳಿ. ಅಯ್ಯೋ ದೇವ. ತುಂತುರು ಅಲ್ಲಿ ನೀರ ಹಾಡು ಬರ್ಸ ಇತ್ತು ಇತ್ನೆಡೆ ಇತ್ತು ಇತ್ತೆ ಪೋಂಡು ನಾನೈತೆ ಬರ್ಪಿನ ಚಾನ್ಸ್ ಉಂಡು ದಯಪಣ ಮುಂಗಾಲು ಉಂಡು ಈ ರಾಯನನ್ನ ಅಮ್ಮನ ಮಲಗಿ ಬರದಿದ್ರೆ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಮಲಗು ಮಲಗು ಚಾರುಲತೆಯೇ ನಿನಗು ನೆರಳಿದೆ ನನಗೆ ನೀನು ಪಾರಿವಾಳ ಲವ್ you ಇರ್ಲಿ ಆಯ್ತಾ. ಅಯ್ಯೋ ದೇವ, ಇದೆ ಆಯ್ತು. ಕಲ್ಲು ವಾಲಿಕರ್ ಅವರು, ಹಾಯ್ ಕಲ್ಲು ವಾಲಿಕರ್, welcome. ಒಂದು ಸಬ್ ಆಗಿ ಒಂದು ಲೈಕ್ ಕೊಡಿ ಆಯ್ತಾ. ಅದೆಲ್ಲ ಹೈಡ್ ಮಾಡಿದೆ ಲೈವ್ ವೈರಲ್ ಆಗುತ್ತಾ ಅಂತ ಕೇಳ್ತಾ ಇದೆ ಕೇಳ್ತಾ. ಅಸೀಂ ಜಮಖಂಡಿ ಅವರೇ, ಅಸೀಂ ಜಮಖಂಡಿ welcome. ಒಂದು ಸಬ್ ಆಗಿ ಒಂದು ಲೈಕ್ ಆಯ್ತಾ. ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ಗೆ ಲೈಕ್ ಕೊಟ್ಟು ಬಿಡಿ ಆಯ್ತಾ. ಈ ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿಕಳು. ನಮಸ್ತೆ ಮ್ಯಾಮ್, ಓಕೆ ಓಕೆ ನಮಸ್ತೆ. ಶಾಂತ ಸೂಪರ್ ಬಂದ, thank you thank you Shanta, thank you thank you. ನಿಂತಾಗ ಬುಗುರಿಯಾಟ, ಎಲ್ಲಾರು ಒಂದೇ ಓಟ. Love you miss you, hide ಮಾಡಬೇಡ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ನೀನು ನನಗೆ ಲವ್ you ಹೇಳಿದೆ ಅಂತ ಖುಷಿ ಆಗಿತ್ತು ಕಮೆಂಟ್. ಅಯ್ಯೋ ದೇವ, ಈರು ಪದ್ಯ ಪಲ್ಲೆ ಅಂದು ಓವೆನ್ ಎಂಗು ಈ ಒಂದಿಟ್ಟು ಪದ್ಯನ ಮರೆತು ಹೋಗ್ಬಿಡು ಅಂಚಾತನು. ಅಯ್ಯೋ ದೇವ. ನಿನಗೆ ಹೇಳಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ವೈರಲ್ ರಾಣಿ ದುರ್ಗಾ ಸಿಸ್ಗೆ ಜೈ. ಪ್ರೀತಿ ಸಿಸ್ ಬಣ್ಣ ತೇಲಿಕೆನ. ದೇವ ಅಮ್ಮ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕರುನಾಡು ಸಾಂಗ್, ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ದೇವಾಲಯ ಈ ಪ್ರೇಮಾಲಯ. ಹಾಯ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಜನರ ಸ್ಟಾಪ್, ಜನರು ಇಲ್ಚಿನಲ್ಲ. ಪ್ರೀತಿ ಅಕ್ಕ ದುಬೈ ಪೂಜಾರಿ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you ದುಂಡು ಪೂಜಾರಿ ಅವರ, ಓಕೆ ಓಕೆ ದುಂಡು ಪೂಜಾರಿ ಅವರೇ welcome. Sunday ದಾದ ವಿಶೇಷ ವನಸ್ ಇನಿಯೇ ಇನಿ ಎಂಗ್ಲೆಗ್ ಗೀ ರೈಸ್ ದಾಲ್ ಬೊಕ್ಕ chilli chilli chicken chilli. Ajay Ajay ಅವ್ರು ಬಂದ್ರು, ಹಾಯ್ ಅಜಯ್ welcome. ನೋಡು ಪಾರಿವಾರ ವೈಲರ್ ಹೋಯ್ತು ಅಂತ ಹೇಳ್ತಾ ಇದ್ದಾರೆ. ಅಂಜಿನಿ ಶಿವ ಅವರು ಸೂಪರ್ ಅಂತ ಹೇಳ್ತಾರೆ. ರಘು ಅವರು ಸೂಪರ್ ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Thank you thank you, good evening welcome ನಿಮ್ಗೆ. ನೋಡಿ ಲೈವ್ಗೆ ಬಂದು ಲೈಕ್ ಕೊಡಿ, ಒಂದು ಸಬ್ ಆಗಿ, ಮತ್ತೆ ಹೈಡಲ್ಲಿ ಇಡ್ಬೇಡಿ, ಕಮೆಂಟ್ ಮಾಡಿ ಆಯ್ತಾ. ಖುಷಿ ಆಂಡ ಪಾರಿವಾಳ ಇನಿ ನಿದ್ರೆ ಬರ್ಪುಣ ಬರ್ಪು. ಅಯ್ಯೋ ಲೈಕ್ ಕೊಡಿ ಆಯ್ತಾ ಲೈವ್ಗೆ ಬಂದವರು. ರಘುರಾಮ್ ಅವರು, ರಘುರಾಮ್ ಅವರು ಲೈಕ್ ಕೊಡಿ, ಒಂದು ಸಬ್ ಆಗಿ ಆಯ್ತಾ. ಮ್ಯೂಸಿಕ್ ವರ್ಲ್ಡ್ ಹಾಯ್, ಹೇಗಿದ್ದೀರಾ? ನಾನ್ ಚೆನ್ನಾಗಿದ್ದೀನಿ ಮ್ಯೂಸಿಕ್ ವರ್ಲ್ಡ್, ನೀವ್ ಹೇಗಿದ್ದೀರಾ? ಲೈಕ್ ಕೊಡಿ ಒಂದಾಯ್ತಾ. ಪ್ರೀತಿ ಅಂತ ಪ್ರೀತಿಸಿ ಅಂತ ಪ್ರಾಣ ತಿನ್ನು ಪ್ರೇಮಿ ನೀನು ಯಾರೋ, ನನ್ನೇ ಪ್ರೀತಿ ಮಾಡು ಅಂತ ಹೇಳಿ ಕೊಟ್ಟೋರ್ ಯಾರು, ಇದೇನೋ ನಿನ್ನ ನೋಟ, ಇದೇನಾ ಪ್ರೀತಿಯಾಟ, ಅದೆಲ್ಲಿ ಅಂತ ನಾನು ನಿನ್ನ ಹೀಗೆ ಹುಡುಕಲಿ. ಪ್ರಭುದಾಸ್ ಅವರೇ ಲೈಕ್ ಕೊಡಿ ಆಯ್ತಾ. ಅಖಿಲೇಶ್ ಲೈಕ್ ಕೊಡಿ, ಒಂದು ಸಬ್ಬಾಗಿ ಆಯ್ತಾ. ಮ್ಯೂಸಿಕ್ ಅಖಿಲೇಶ್ ಅವರು ಸಬ್ಬಾಗಿ ಲೈಕ್ ಕೊಡಿ. ಪುನೀತ್ ಊಟ ಆಯ್ತಾ ಅಂತ ಕೇಳಿದೆ. ಹಾಯ್ ಹಾಯ್ ಪುನೀತ್ ಅವರೇ welcome. ಊಟ ಆಗಿದೆ ಆಗಿದೆ. ಪ್ರೀತಿಯ ಪಾರಿವಾಳ ಹಾಡ್ತಾ ಇದೆ, ಸೂಪರ್ ಸಾಂಗ್ ಅಂತ ಹೇಳಿದ್ದಾರೆ Puneeth. Thank you thank you thank you thank you. ಲೈಗೆ ಬಂದವರು ಲೈಕ್ ಕೊಡಿ, ಹೈಡಲ್ಲಿ ಇಡ್ಬೇಡಿ. ಈ ಭೂಮಿ ಬಣ್ಣದ ಬುಗರಿ, ಹೌದೌದು, ಈ ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿಕಣೋ. ಚೆಲ್ಲಿದರು ಮಲ್ಲಿಗೆಯ ಸಾಂಗ್, ಚೆಲ್ಲಿದರು ಮಲ್ಲಿಗೆಯ ಬಾನ ಸೂರೇರಿ ಮ್ಯಾಲೆ, ಅಂದಾದ ಚಂದಾದ ಮೈಕಾರ ಮಾದೇವ್ಗೆ ಚೆಲ್ಲಿದರು ಮಲ್ಲಿಗೆಯ, ಚೆಲ್ಲಿದರು ಮಲ್ಲಿಗೆಯ. ಇಲ್ಲಿ ಹೆಲ್ತಿ ಕಮೆಂಟ್ ಮಾತ್ರ ಓದುವಾಗುವುದು. ಹೌದೌದು, ಹಾಯ್ ಕೊಡ್, ಹಾಯ್ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ. ರಿಚ್ ಬಾಯ್ welcome, ಒಂದು ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ ಆಯ್ತಾ. ಕಲ್ಮನ್ ತಿಗಳುದು ಕಟ್ಟ ಪೂರ ಉಲ್ಲ ಅಂದಿಯೇ ಪೂರ. ಕೃಷ್ಣ ನೀ ಬೇಗನೆ ಬಾರೆ, ಕೃಷ್ಣ ನೀ ಬೇಗನೆ ಬಾರೋ, ಈ ರಾಧೆಯ ಕೂಗು ನೀ ಕೇಳಲಿಲ್ಲವೇನು, ವೇಣುಗೋಪಾಲ ಕೃಷ್ಣ ಬಾ. ಒಂದು ಪ್ರಶ್ನೆ, ಓಕೆ ಓಕೆ ಕೇಳಿ ಕೇಳಿ, ಬ್ಯಾಡ್ ಎಲ್ಲ ಕೇಳಬೇಡಿ. ನಮಸ್ಕಾರ ತಂಗಿ ಶಿವದಾಸ್ ಅವರೇ, ಒಂದು ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ ಆಯ್ತಾ. ವಾ ಸೂಪರ್ ಅಂತ ಹೇಳಿದ್ರೆ ಸಾಕು ಇವತ್ತಿಗೆ ವೈರಲ್ ಕಪ್ಪು ಅಂತ ಹೇಳ್ತಾ ಇದಾರೆ. ನನ್ನ ಪಿನ್ನು ಮಲ್ಪುಲೆ, ಹಿರೇನ್ ಪಿನ್ನು ಮಲ್ಪು ಅಂತಲೇ. ಅಭಿ ಅವರೇ welcome, like ಕೊಡಿ ಆಯ್ತಾ, ಒಂದು ಇದು ಸಬ್ ಆಗಿ. ಅಕ್ಕ my brother marriage wish, marriage wish ಮಾಡ್ಬೇಕಾ? ಓಕೆ ಕಂಗ್ರ್ಯಾಚುಲೇಷನ್. ಹಾಗೆ ಮದುವೆ ಆಗಿದ್ರೆ happy married life. Uttara Kannada Kuvara ಅವರು, ಶ್ರೀ ಶ್ರೀ ಶಿವದಾಸ್ ಶಿವದಾಸ್ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೊಂದು ಸಬ್ ಆಗಿ. ರಿಚ್ ಬಾಯ್ ಸ್ವಲ್ಪ ಒಂದು 5 ನಿಮಿಷ ನಿಲ್ಲಿ ಆಯ್ತಾ, ಸ್ವಲ್ಪ ಪ್ರಾಬ್ಲಮ್ ಉಂಟು ಬ್ಲೂ ಕೊಡುದ್ರಲ್ಲಿ, ಸ್ವಲ್ಪ ಅದೆಂತ ಅಂತ ಗೊತ್ತಾಗುದಿಲ್ಲ ಮಾರ್ರೆ, ಯಾರಿಗೆ ಬರುದಿಲ್ಲ. ಇವರಿಗೆಲ್ಲ ಮೊದಲೇ ಕೊಟ್ಟಿದ್ದೆ ನಿನ್ನೆ ಎಲ್ಲ, ಸ್ವಲ್ಪ ಒಂದ್ ಸ್ವಲ್ಪ ನಿಲ್ಲಿ ಆಯ್ತಾ. ಲೈಕ್ ಡನ್ ತಂಗಿ ಹೇಳ್ತಾ ಇದ್ದಾರೆ. ನಿಮ್ ಊರು ಯಾವ್ದು? ನಮ್ಮೂರು ಮಂಗಳೂರು. ಪಾರಿವಾಳವರು ಆಡ್ತಾ ಇದೆ. ಶ್ರೀಹರಿ ವೇದಮೂರ್ತಿ my name ಅಂತ ಹೇಳ್ತಾರೆ. ಯಾರಿಗೂ ಕೂಡ ಬರ್ಲಿಲ್ಲ ಇಷ್ಟರವರೆಗೆ ಕೊಟ್ಟದ್ದು, ಇವರಿಗೆಲ್ಲ ಮೊನ್ನೆ ನಿನ್ನೆ ಮೊನ್ನೆ ಕೊಟ್ಟಿದ್ದೇನೆ, ತುಂಬಾ ದಿನ ಆಯ್ತು ಆಯ್ತಾ. ಸ್ವಲ್ಪ ನಿಲ್ಲಿ ಆಯ್ತಾ, ಎಂತ ಅಂತ ಗೊತ್ತಾಗುದಿಲ್ಲ, ಏನೋ ಪ್ರಾಬ್ಲಮ್ ಆಗಿದೆ. ಇಷ್ಟು ಜನಕ್ಕೆ ಅಂತ ಕೊಡ್ಲಿಕ್ಕೆ ಅದು ಗೊತ್ತಿಲ್ಲ. ನಗು ನಗುತ್ತಾ ನಲಿ ನಲಿ ಏನೇ ಆಗ, ನಗು ನಗುತ್ತಾ ನಲಿ ನಲಿ ಏನೇ ಆಗಲಿ, ಎಲ್ಲ ದೇವನ ಕಲೆಯೆಂದು ನೀ ತಿಳಿ. ಪ್ರೀತಿ ಹಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಮ ಕನ್ನಡ ಸೂಪರ್ ಚಂದ ಇದೆ, thank you Rahul ಅವರೇ, thank you so much. Shivadas Walker ಅವರು ಫಸ್ಟ್ ಕನ್ನಡ ಲಾಗರ್. ಮಾತಿನಲ್ಲಿ ಕಪ್ಪು ಚಾಂಡೆ ಹೇಮಂತ್ ಅರ್ಜುನ್ ಆಯ್ ಕಮೆಂಟ್ ಮಾಡು ಅಂತ ಹೇಳ್ತಾ ಇದ್ದಾರೆ. ಒಳ್ಳೆ ಕಮೆಂಟ್ ಹಾಕಿ, ಬ್ಯಾಡ್ ಕಮೆಂಟ್ಸ್ ಬೇಡ. ಹೌದೌದು ಒಳ್ಳೆ ಕಮೆಂಟ್ ಹಾಕಿ ಆಯ್ತಾ. ನಿಮ್ಗೆ ಕೊಂಕಣಿ ಭಾಷೆ ಬರ್ತದೆ? ಇಲ್ಲ ಇಲ್ಲ ನನಗೆ ಕೊಂಕಣಿ ಭಾಷೆ ಬರುದಿಲ್ಲ. ಲೈಕ್ ಪ್ಲೀಸ್, ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡಿ, ಲೈಕ್ ಕೊಡಿ ಮತ್ತೆ ಕಮೆಂಟ್ ಹಾಕಿ, ಒಂದು ಒಳ್ಳೆ ಕಮೆಂಟ್ ಹಾಕಿ, ಬ್ಯಾಡ್ ಕಮೆಂಟ್ಸ್ ಬೇಡ. ಮತ್ತೆ ಸಬ್ ಆಗದವ್ರು ಸಬ್ ಆಗಿ, ಕಾಣ್ತಾ ಇಲ್ಲ ನನಗೆ ಅಂತ ಹೇಳ್ತಾ ಇದ್ದಾರೆ. ಜೈ ಶ್ರೀರಾಮ್. ನಿಮ್ಗೆ ತುಳು ಭಾಷೆ ಬರ್ತಾ? ಹೌದೌದು ಬರ್ತದೆ ಬರ್ತದೆ. ಸಾರಿ ಅಂತ ಹೇಳ್ತಾ ಇದ್ದಾರೆ. ಜೈ ಶ್ರೀರಾಮ್. ಪಾಂಡುರಂಗ ಪ್ರಭು ವಿಠಲ, ಓ ಪಾಂಡುರಂಗ ಪ್ರಭು ವಿಠಲ ವೇಣುಗೋಪಾಲ ರುಕ್ಮಿಣೀ ಲೋಲ, ನಿನ್ನಯ ಪಾವನ ಪಾದಗಳ ಮಹಿಮೆಯ ಬಣ್ಣಿಸಿ ಮಾತುಗಳ ಕಾಣಿನೋ ತಂದೆ ವಿಠಲ. ನಾನು ಪೋಪೆ ಮಗಳಿಗೆ ಕಲ್ಪ. Okay okay please, thank you so much. ಅವೇ ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಅಂಕ ಸಂಗೀತ ನಿರಂತರ ಸುದ್ದಿಗಾಗಿ ಓದುತ್ತಾ ಇರಿ, ನೋಡುತ್ತಾ ಇರಿ ನಮ್ಮ ಶ್ರೀದುರ್ಗ ಚಾನಲ್. ಹಾ, ಮಂಗಳೂರಿನಲ್ಲಿ ತುಳು ಕನ್ನಡ ಕೊಂಕಣಿ ಭಾಷೆ ಮಾತಾಡ್ತಾರೆ ಅಲ್ವಾ? ಹೌದೌದು, ಮಂಗಳೂರಿನಲ್ಲಿ ಎಲ್ಲ ಭಾಷೆ ಮಾತಾಡ್ತಾರೆ, ಎಲ್ಲ ಭಾಷೆಯ ಜನ ಇದ್ದಾರೆ ಮಂಗಳೂರಿನಲ್ಲಿ. ಆದ್ರೆ ನಮ್ಗೆ ಮಂಗಳೂರಿನಲ್ಲಿ ಮೇನ್ ಯಾರೆಲ್ಲ ಇದ್ದಾರಲ್ಲ ನೋಡಿ, ಅವರಿಗೆ ತುಳು ಕನ್ನಡ ಬರ್ತದೆ ಸರಿಯಾಗಿ. ಹಾಗೆ ಒನಸಾಣ ಆಂಡ ಶ್ರೀನಿವಾಸ ಅವ್ರೆ ಒನಸಾಣ ಒಂಜಿ ಲೈಕ್ ಕೊರ್ಲವೆ. ಶರಣ್ ಪ್ರಸನ್ನ ಲೈಕ್ ಕೊರಿಯಾರ. ಶರಣ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಶೈಲೇಶ್ ಅವ್ರ ಹಾಯ್ ಸಿಸ್, ಊಟ ಆಯ್ತಾ? ಊಟ ಆಗಿದೆ ಶೈಲೇಶ್ ಅವರೇ, ನಿಮ್ದಾಯ್ತಾ? ಹೆಂಗ್ ಕನೆಕ್ಟ್ ಅವರಪ್ಪ ನೋಡಿ, ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ತೆಲುಗು ಮಾತಾಡೋರು ಇದ್ದಾರಾ? ಇಲ್ಲ ಹೇಳಿ, ಇದ್ದಾರೆ, ಎಲ್ಲರೂ ಇದ್ದಾರೆ. ತೆಲುಗು ಮಾತಾಡೋ ಇದ್ದಾರೆ, ಒಡಿಸ್ಸಿ ಅದು ಇದು ಎಲ್ಲ ಇದ್ದಾರೆ. ಕೊಂಕಣಿ ಕನ್ನಡ ಮರಾಠಿ ಮಾತಾಡ್ತಾರೆ. ಹೌದಾ? ಶೈಲೇಶ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಜೈ ಶ್ರೀರಾಮ್. ಏರವು ಕೇಳೋದು. ಪ್ರಸಾದ್ ಅವರು ಎನ್ನ ಚಾ ಆತುಜಿ ಮಧ್ಯಾಹ್ನದ ಬಿರಿಯಾನಿ ಉಂಡು ಒಂತೆ ತಿನೋಡಿತ್ತೆ ತಿನ್ನೆ ತಿನ್ನೆ ತೆಲುಗು ವಾಳೋನೋ ಅಂತ ಹೇಳ್ತಾ ಇದ್ದಾರೆ. How to give like? Like double tap ಮಾಡಿ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಆಯ್ತಾ. ಪೊರ್ಲುದು ಚಾವಡಿ, ನೀವು ಯಾರು? ತೆಲುಗಿನವರ? ಅಲ್ಲ ಅಲ್ಲ, ನಾನು ತುಳುವಿನವಳು, ತೆಲುಗಲ್ಲಪ್ಪ, ತೆಲುಗು ಬರುದಿಲ್ಲ, ಕನ್ನಡ. ಎಂಕಿಜ್ಜ ಕೇನಂದ್ರೆ ಪ್ರಿನ್ಸೆಸ್. ಓ ಗಮ್ಮತ್ ಪ್ರಸಾದ್ ಬ್ರೋ ಪನೊಂದುಲ್ಲೇರು ಹೊಸ ಸಪೋರ್ಟ್ ಐಡಿ ಅಂದ ದೆತ್ತೆ ಅವ ದೆತ್ತೆ. ನಾ ಲಕ್ಷ್ಮಣ ಅವರೇ, ನಿಮ್ಮದು ನಮ್ಮದೂರ? ನಮ್ಮದು ಮಂಗಳೂರು. ಎಡಲ ಪನೊಚ್ಚಿ ಮಾರ್ರೆ ಎಬ್ಬೆ ಯಾನ್ ಎಕ್ಕಡು ಪಿನ್ ಆತೆ ಎಂಚ ಪನೊಂದಿಲ್ಲ. ಅವು ಈರ್ನ ಪಿನ್ ದೆತ್ತದೆ, ಈರ್ನ ಪಿನ್ ಪಾಡಿಯತೆ, ಅವು ಪಿನ್ ದೆತ್ತದೆ ಐಕ್. ಜೈ ಹರಿ ವಿಠಲ ಜೈ ಕರ್ನಾಟಕ ಅಂತ ಹೇಳಿದ್ರೆ ಓಕೆ ಓಕೆ. ನಮ್ಮ ಬೃಂದ ಸಿಸ್ ಬಂದ್ರು. Hi Brinda sis, welcome. Hi sis, good evening. Akash ಅವರೇ ಒಂದು ಲೈಕ್ ಕೊಡಿ, ಯಾರೆಲ್ಲ ಬಂದಿದ್ದಾರೆ ಎಲ್ಲರೂ ಲೈಕ್ ಕೊಡಿ ಆಯ್ತಾ. ಇರೆಗ್ಲ ಬೂ ಬೊರ್ಚಿ ಸಿಸ್. ಓಕೆ ಓಕೆ, ಇಜ್ಜಿನಿ ಕೊರ್ರೆ ಹಾಪುಜಿ ಪೂರ ಒಂದಾತನ ಬ್ಲೂ ಕೊರ್ರೆ ಹಾಪುಜಿ. ಲಕ್ಷ್ಮಣ ಆಂಟಿದು ಮಂಗಳೂರು ಅಂತ ಹೇಳ್ತಾ ಇದ್ದಾರೆ. ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ ಆಯ್ತಾ. ಎಂಚೋಲರು ಬೊಕ್ಕ ಎಂಚೋಲರ್ ಯಾನ್ ಹುಷಾರುಲ್ಲೆ ಬೃಂದ ಸಿಸ್ ಆಂಡಿ ನಮ್ಮ ಓನ್ ಆಂಡ ಚಾನಲ್. ಪಾರಿವಾಳ ಗಮ್ಮತ್ ಹಿಂದಿ ಲೈವ್ ಪನಂದುಲ್ಲೇರು. ನನ್ ಮಂಗಳೂರು ಒಂದ್ಸತಿ ಬಂದಿದ್ದೆ ಧರ್ಮಸ್ಥಳ ಉಡುಪಿ ಹೋಗುವಾಗ. ಹೌದಾ ಶಿವದಾಸ್ ಅವರೇ? ಓಕೆ ಓಕೆ, ಇನ್ನೊಮ್ಮೆ ಭೇಟಿ ಕೊಡಿ. ಧರ್ಮಸ್ಥಳ, ಸುಬ್ರಹ್ಮಣ್ಯ, ಕೊಳ್ಳೂರು ಎಲ್ಲ ಇದೆ, ತುಂಬಾ ದೇವಸ್ಥಾನ ಇದೆ, ಕಟೀಲು ತುಂಬಾ ದೇವಸ್ಥಾನ ಇದೆ. ಎಂಕ್ ಬೋರ್ಡ್ ಬಿರಿಯಾನಿ ಕೊರ್ಪುಜರ ಹಾಕೇನೊಂದುಲ್ಲೇರು. ಹೌದು ಪ್ರಸಾದ್ ಬ್ರದರ್. ಮೇಡಮ್ ಭುಜಂಗೆ ಬೈದೆನಾ? ಈರ್ ಭುಜಂಗನ? ಭುಜಂಗ ಭುಜಂಗೆ ಕೋಡೆ ಬೈದಿತ್ತೇರಿ ಇನಿ ಬೈಜ್ಜೇರು. ಬಾರಿ ಜೋರ್ದ ಸಿಮೆಂಟ್ ಇತ್ತುಂಡು ಪಾರಿವಾಳ, ಎಸ್ ಸಿ ಎಂ ಟಿ ಇತ್ತುಂಡು ದಾದಿ ಗಮ್ಮತ್ ಹೌದಾನೆ ನಿಕ್ಲೆಗ್ ಹಿಂದಿ ಲೈವ್ ಬೆರಿಕ್ ನಾಲ್ ಬುಡೋಡು ಪನೊಂದುಲ್ಲೇರು. ಪ್ರೀತಿ ರೈಸ್ಯರ್ ರೈಸ್ ಎಂಚಿನ ರೈಸ್ನ ಮಾರ್ರೆ ಹೆಂಗ್ ಗೊತ್ತಾಪುಜಿ. ಪ್ರಸಾದ್ ಬ್ರದರ್ ಒಂದು ಹಿಂದಿ ಆಂಟಿ ನಂಬರ್ ಕೊಟ್ಟಿರು ನಿನ್ನೆ ನನಗೆ ಅಂತ ಹೇಳ್ತಾ ಇದ್ದಾರೆ. ಹೋದ್ರಾ ಪಾರಿವಾಳ? ಅದು ಲೈವಿಗೆ ಹೋದ್ರಾ? ಆಂಟಿ ನಂಬರ್ ಕೊಟ್ಟಿದ್ದಾರಲ್ಲ ಅವರ ಲೈವಿಗೆ ಹೋದ್ರಾ? ಅಮ್ಮಗ್ ಹುಷಾರಿಜ್ಜಿ ದಾನೆ ಹೇಮಂತ್ ದಾದಾಂಡ್. ಆ ತಂಗಿ ಸುರು ಬರ್ತೀನಿ ಮತ್ತೆ ಮತ್ತೆ ಮಂಗಳೂರಿಗೆ. ಓಕೆ ಓಕೆ, ಜ್ವರ ಅಂದೆ ಪ್ರಸಾದ್ ಯಾವ ಲೈವ್ ಅಂತ ಹೇಳಲ್ಲ ನಾನು ಇಲ್ಲಿ ಅಂತ ಹೇಳ್ತಾ ಇದ್ದೆ ದಾನೆ ಆಂಡ್ ಹೇಮಂತ್. ಅವಕ್ಕೆ ಏನು ಜ್ವರಗೆ ತುಳು ಪೊರೊಚ್ಚಿ ಓ ಅನ್ನಂದು. ವೈಟಿ ಗೇಮಿಂಗ್ ಅವರು ಹಲೋ ಅಂತ ಹೇಳ್ತಾರೆ. ದಾದಾಂಡಿ ಹೇಮಂತ್ ಜ್ವರನಾ ಅಂತ ಕೇಳ್ತಾ ಇದ್ದಾರೆ. ಎಂಕ ಅವು ದೆಪ್ಪರೆ ಗೊತ್ತಾಯ್ಜಿ ಕಳ್ಳ ನಾನು ಪೋಯೆ ವೈಟಿ ಸ್ಟುಡಿಯೋಗು ಎಂಕ ಅಂದಾಜೆ ಅಜ್ಜವು. ಸಂಗೀತ ಅಕ್ಕ ಎಂಕ್ ಒಂಜಿ ಫಸ್ಟ್ ಆಟೋಗ್ರಾಫ್ ಕೊರ್ಲೆ ಮಾರೆ ಬೊಕ್ಕ ಏನನ ಮರ್ತು ಬುಡಿಯಾಡ ದಾಯಿ ಈ ಪ್ರಸಾದ್ ಅನ್ನ ದಾದ ತುಂಬಾ ಇಷ್ಟ ನನಗೆ. ಹೌದಾ ಇಮ್ರಾನ್ ಅವರೇ? Thank you so much. ನೀವು ಎಲ್ಲಿ ಅವರು ಇಮ್ರಾನ್ ಅವರೇ? ಜಗದೀಶ್ ಮುಳ್ಯ welcome. Jagadish Mulya ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ. ಇಮ್ರಾನ್ ಅವರೇ ಒಂದು ಸಬ್ ಆಗಿ ಮತ್ತೊಂದು ಲೈಕ್ ಕೊಡಿ ಆಯ್ತಾ. ಆ ಕಾರವಾರ ಯಾವಾಗ ಬರ್ತೀರಾ ನೀವು? ಕಾರವಾರಿಗೆ ಯಾವಾಗ ಬರ್ತೀರಾ? ನಾನು ಕಾರವಾರಿಗೆ ಬಂದಿದ್ದೆಯಾ, ರೈಲಿನಲ್ಲಿ ಬಂದಿದ್ದೆ ಒಂದ್ಸಲ. ಬರುವ ಬರುವ, ನೀವೆಲ್ಲ ಇದ್ದೀರಲ್ಲ, ಬರುವ ಇನ್ನೊಮ್ಮೆ. ಫ್ಯಾಮಿಲಿ, ನಾವು ಫ್ಯಾಮಿಲಿ ಒಟ್ಟಿಗೆ ಬರುದು ಹಾಗೆ. ಪ್ರಮೋದ್ ಅವರು ಓಕೆ ಓಕೆ, ಪ್ರಮೋದ್ ಅವರು welcome. Jagadish Mulya ಆಯ್ತು ಲೈವ್ಗೆ ಬಂದ ಇದು ಲೈಕ್ ಕೊಡಿ ಆಯ್ತಾ. ನಮಗೂ ಹೇಳಿಕೊಡ್ತೀರಾ ಅಂತ ಹೇಳ್ದೆ, ಎಂತ ಹೇಳಿಕೊಡ್ತು ಮಾರ್ರೆ. ಲೈಕ್ ಕೊಡಿ. Thank you thank you Jagadish ಅವರೇ, thank you so much. Bye Hemanth bye. ಅಮ್ಮಗ್ ಮರ್ದು ಕಲ್ಲಿ ಜ್ವರ ಆತೆ ನಾ. ಅಯ್ಯೋ ದೇವ, ಅಯ್ಯೋ ದೇವರೇ, ನನ್ಗೆ ಮದುವೆ ಆಗಿದೆ ಮಾರ್ರೆ. ಪಾರಿವಾಳ ಹಿಂದಿ ಲೈವ್ಗೆ ಹೋಗ್ತೀರಾ ಅಂತ ಕೇಳ್ತಾರೆ. ನವೀನ್ ಬ್ರೋ ಕಾಫಿ ಅಂತ ಹೇಳ್ತಾ ಇದ್ದಾರೆ. ದೆತ್ತೊಂದು ಪುದರ್ ಚೇಂಜ್ ಮಲ್ತ್ ಬರ್ಪಿರ ಅಂದಂದಿಯೇ ಹವ್ವಂದ್ ನಿಮ್ಮ ತುಳು ಭಾಷೆ. ಹೌದೌದು. ಓಲು ಊರು? ಓಲು ಮಂಗಳೂರು. ಮಂಗಳೂರು ವಿಜಯನಗರ ಜಿಲ್ಲೆ ಹಂಪಿ ನಮ್ಮೂರು. ಹೌದಾ, ವಿಜಯನಗರದವರ ನೀವು? ಓಕೆ ಓಕೆ. ಕೃಷ್ಣದೇವರಾಯನ ಊರಿನವರಾ? ತಪ್ಪು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. Thank you ಪಾರಿವಾಳ, thank you. ನಾನು ಗೋವಾ ಡೈಲಿ ಜಾಬ್ಗೋಸ್ಕರ ಹೋಗ್ತೇನೆ. ಹೌದಾ, ಓಕೆ ಓಕೆ. ಸಂಗೀತ ಅಕ್ಕ ಸ್ಕಿಪ್ಪ ಸ್ಕೂಲ್ಗೆ ಪ್ರಸ್ತನ್ನ ಸ್ಕೂಲ್ ಸ್ಕಿಪ್ ಮಾಡು. ಇಜ್ಜಿಂಡ ಗೂಗಲ್ ಪೇ ಮಲ್ತಂಡಲ ಮಲ್ಲೆಜ್ಜಿ ಸಂಗೀತ. ಗೂಗಲ್ ಪೇ ದಾಲ ಕಾಸು ಇಜ್ಜಿ. ಒಲ್ತು ಮಾತ ಬರ್ಪ ಮಾರ್ರೆ ಮರಸು ಬರ್ಪುಡುಕೆ. ಮೆಗಾ ಪವರ್ ರಾಮಚರಣ್ ತೇಜ್ ಅವರೇ welcome welcome. ತೋಚಿ ಮೋಲು ಪನೊಂದುಲ್ಲೇರು ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಪ್ರಮೋದ್ ವನಸಾಂಡ್ ಅಂತ ಕೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಿಮ್ಮ ಪಾರಿವಾಳ ಅವರು. ಪ್ರೀತಿಸಿ ನೀನೆಲ್ಲ ಜ್ವರ ಬರ್ಪುಣ. ಪ್ರೀ ಎಲ್ಲಿ ಜಂಪಿಂಗ್ ಜಂಪಿಂಗ್ ಪ್ರೀಸಿಸ್ ಪೋಪಿನ ಅಂದ್ ನೋಡಿ. ಲೈವ್ಗೆ ಬಂದ್ರೆ ಲೈಕ್ ಕೊಡಿ, ಸಬ್ಬಾಗಿ ಹೈಡಲ್ಲಿ ಇರ್ಬೇಡಿ. ಅಕ್ಲಿಗ್ ಕೊಟ್ಟುಡು ಕೊರೋಡುಗೆ ಸಂಪತ್ತಿಜ್ಜಿರತ್ತೆ ಇಜಿನ ರಡ್ಡು ಕೊಟ್ಟುಡು ಕೊರ್ತೊಲಿ. ಎಂಚ ಕಮೆಂಟ್ ಬತ್ತಂಡು ಹುಷಾರಿಪ್ಪೊಡು ಬೊಕ್ಕ ಅಲ್ಲು ಮಾರೆ ಸತ್ಯ ಮಂಡೆ ಆಲ ಬಾರಿ ಬಳ ಉಂಡತೆ ಅಲ್ಪ ಬೊಕ್ಕ ನಿಕ್ಕುಲು ಉಲ್ಲರತೆ ಅಂಚೆ ಧೈರ್ಯ ಉಲ್ಲೆ ಮಾರ್ದೆ ಆಣಿತ್ತೆ ವೈರಲ್ ಪೋಂಡು ನಾನು ಹೆಜ್ಜಿ. ಕಾರವಾರ ಗೋವಾ ಬಾರ್ಡರ್ 10 ಮಿನಿಟ್ಸ್ ಇದೆ. ಹೌದಾ ಮೇಡಮ್? ಇರ್ನ ಪಿರದ ಅಂದ ಹಾ ಮಲ್ಲೆಜ್ಜಿ ಉಪ್ಪಾಡ್ ನೇಲಾಡ್ ದಾದ ಆಲ್ತಾರೆ ಅಪ್ಪನ್ ಮಾರ್ರೆ ಐಕ್ ಅವಿಡೇನೆ ಬೈದಿನ್ ಮಾರ್ರೆ. ಪ್ರಸಾದ್ ನೂಲ್ತದನೆ ಪಲ್ಲೆ ಸಾಂಗ್ ಪಲ್ಲೆ ಪನ್ಕ ಪನ್ಕ ರಾಮ ಹಾಯ್ ಪನೊಂದುಲ್ಲೇರು ವಾ ಸಾಂಗ್ ಅಂದಿನೇನೆ ಬರ್ಪುಜಿ. ಪ್ರೀತಿ ಒಂಜಿ ಸಾಂಗ್ ಪಾಡ್ಲೆ ಶಾಂತ ಸಿಸ್ ಒಂಜಿ ವರ್ಡ್ ಪಲ್ಲೆ ಅಪಗ ಪನ್ಪೇನ್. ನಿನ್ನ ಪುದರ್ ಎಂಚಿನ? ಎನ್ನ ಪುದರ್ ಸಂಗೀತ. ಪಾರಿವಾಳ ಲವ್ ಮಾಡುವವರನ್ನು ಮಾಡ್ಬೇಡ ಅಂತ ಹೇಳ್ಬೇಡ ಅಂತ ಹೇಳ್ತಿದ್ರು. ಹೌದು, ನಾವು ಬರುವ ಮಾಡುವವರನ್ನು ಮಾಡ್ಬೇಡ ಆಯ್ತಾ. ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ, ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ, ನಾ ಬರೆಯದ ಕವಿತೆಗಳ ನೀನೇ ಒಂದು ಸಂಕಲನ, ಓ ಜೀವವೇ ಹೇಳಿಬಿಡು ನನಗೂ ಹೀಗೇನ. ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದೆ. ನೋಡಿದ್ದು ಸುಳ್ಳಾಗ, ನೋಡಿದ್ದು ಸುಳ್ಳಾಗಬಹುದು, ಹೇಳಿದ್ದು ಸುಳ್ಳಾಗಬಹುದು, ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು. ಪ್ರಸಾದ್ ಬ್ರೋ ಬೊಕ್ಕ ದಾದ ಇಲ್ಲದೆ ಇಜ್ಜೆರ ಅಪ್ಪೆಮ್ಮೆ ಪನಂದ್ರೆ ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ, ಪ್ರೀತಿ ಈ ನಂಬಿಕೆ ನನ್ನ ಬಾಳಿನಲಿ, ನಿನಗಾಗಿ ನಿನಗಾಗಿ ಈ ತನು ಮನವೇ ನಿನಗಾಗಿ. ರವೀಂದ್ರ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ. ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ, ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ, ತುಂಬಿದ ಮನೆಯೊಳಗೆ ನಗುವಿನ ದೊರೆಯಂತೆ, ಜೇನಿನ ಗೂಡು ನಾವೆಲ್ಲ ಬೇರೆಯಾದರೆ ಜೇನಿಲ್ಲ. ಕಪ್ಪು ಎಂತ ಲವ್ ಅಂದ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಪ್ರೀತಿಗೆ ತುಂಬಾ ಅರ್ಥ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಹೋ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ಸಂಗೀತ ಮೇಲೆ ಇಷ್ಟ ಆಗಿ ಲವ್ ಮಾಡ್ತಾರೆ. ನಿಂಗಪ್ಪ ಸೂಪರ್ ಅಂತ. ರಿಯಾಜ್ why are you crying? ಹೌದು, ನಾನು ಕ್ರೈ ಮಾಡುದು ಮಾರ್ರೆ, ಮತ್ತೆಂತ ಕಣ್ಣು ತೋಜುಜಿ ಪ್ರಸಾದ್ ಗೋರದಲ್ಲಿ. Rocking star Yash super song ಅಂತ ಹೇಳ್ತಾ ಇದ್ದಾರೆ. ಮೇಡಮ್ ಹಾಡನ್ನು ಕೊಲ್ಲಬೇಡಿ ಮೇಡಮ್. ಹೌದು, ಏನು ಮಾಡುದು ಮತ್ತೆ? ನೀವು ಮೆಸೇಜ್ ಮಾಡುದಿಲ್ಲಲ್ಲ, ಅದಕ್ಕೆ ಹಾಡನ್ನು ಕೊಲ್ಲಬೇಕಾಗ್ತದೆ. ಇಲ್ಲಿ ನಮ್ಮ ಮನೆಯಲ್ಲಿ ದಿನವೂ ಚೈತ್ರವೇ ಅಂತ ಹೇಳ್ತಾ ಇದೆ. ನಮ್ಮ ಮನೆಯಲ್ಲಿ ದಿನವೂ ಮಿನುಗೋ ಚೈತ್ರವೇ, ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ. ನರೇಂದ್ರ ಅವರೇ ಲೈಕ್ ಕೊಡಿ. ಯಾರು ಲೈಕ್ ಕೊಡ್ಲಿಲ್ಲ ಮಾರ, ಎಲ್ಲರೂ ಹೋಗ್ತಾ ಇದ್ದಾರೆ ಲೈಕ್ ಕೊಡದೆ. ಲೈಕ್ ಕೊಟ್ಟು ಹೋಗಿ ಆಯ್ತಾ. ನರೇಂದ್ರ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಜೋಗದ ಸಿರಿ ಬೆಳಕಿನಲ್ಲಿ, ತುಂಗೆಯ ತೆನೆ ಬಳುಕಿನಲ್ಲಿ, ಸಹ್ಯಾದ್ರಿಯ ಲೋಕದ ನಿನವು ತುಂಗದ ನಿಲುಕಿನಲ್ಲಿ. ಆನೆಸ್ಟ್ಲಿ ನೀಡ್ ಟು ಇಂಪ್ರೂವ್ ಅಂತ ಹೇಳ್ತಾರೆ. ಓಕೆ ಓಕೆ, thank you. ಕಪ್ಪು ನಾನು ಎಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ನಂಗೆ ಕಾಣುದಿಲ್ಲ ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ. ನಿಂಗಪ್ಪ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಪುಟ್ಟೇಗೌಡ್ರೆ ಒಂದು ಲೈಕ್ ಕೊಡಿ ಅಪ್ಪ. ಪೋಪೆ ಬಾಯ್ಸ್, ಓಕೆ ಓಕೆ, ಲೈಕ್ ಕೊಡಿ. ಪ್ರಸಾದ್ ಪ್ರೀತಿ ಯಾಕೆ ಕಾಣ್ತಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಪ್ರಸಾದ್ ಇರೇ ಪ್ರೀತಿ ಸಿಸ್ ಆಯ್ತು ಓಜ್ಜೇರು. ಶಾಂತ ಸಿಸ್ ಸೂಪರ್ ಅಂತ, thank you thank you. Hi Durga sis, ಚಾ ಕೊರಿಯರ. ಹಾಯ್ ಶ್ರೀಧರ್ ಬ್ರೋ, welcome. ಚಾ ಚಾ ಕುಡಿದೇವಿ, ಚಾ ಕುಡ್ದಾಗಿದೆ, ನಿಮ್ದಾಯ್ತಾ? ರಾಷ್ಟ್ರ ಸಿಸ್ ಚಾಯ್ ಪರಿಯರ ಅಂತ ಕೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಮಳೆಯಲಿ ಮಳೆಯಲಿ ಜೊತೆಯಲಿ ಏನೋ ಕುತೂಹಲ ಬರ್ಪುಜಿ ಕಣ್ಣು ಪೊಟ್ಟು ಸಿಸ್ ಪನೊಂದುಳ್ಳಿ ಏರ್ನೈ ವೆರಿ ವೆರಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ನರೇಂದ್ರ ಅವರು. ಚಾ ಪರಿ ಪರ್ಚೆ ಪನೊಂದುಳ್ಳೇರಿ. ಶ್ರೀ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀ ಶಾಂತ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಜನಪದ ಸಾಂಗ್ ಹೇಳ್ತೀರಾ? ಜನಪದವ? ಜನಪದ ಯಾವ್ದು ಹೇಳಿ, ನನ್ಗೆ ಹೆಚ್ಚು ಬರುದಿಲ್ಲ ಜನಪದ. ನೀವು ಯಾವ್ದಾದ್ರು ಹಾಕಿದ್ರೆ ಹೇಳ್ಬೋದು, ಟ್ರೈ ಮಾಡ್ಬೋದು ಹೇಳಲಿಕ್ಕೆ. ಈ ಸಿಸ್ಸೆ ತೋಜುಂಡು ಪನದಲ್ಲಿ. ಕೆ ಎಲ್ ಏಂಜಲ್ ಅಂತ ಬಂದ್ರು. ಏಂಜಲ್ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೊಂದು ಸಬ್ ಆಗಿ ಆಯ್ತಾ. ಪರ್ಪುಜಿ ಚಾ ಪನದಲ್ಲಿ. ಎಕ್ಕ ಸಕ ಎಕ್ಕ ಸಕ ಎಕ್ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಡೆದ ಲೆಪ್ಪುನ ಕುಲು ಬತ್ತೆರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. ಕ್ರಾಸ್ಟಸಿಸ್ ಟೀ ಕಾಫಿ ಆಯ್ತಾ ಅಂತ ಕೇಳಿ ಸಲೀಂ ಹೆಗ್ಡೆ ಅವರು ಬಂದ್ರು. ಹಾಯ್ ಸಲೀಂ ಅವರು, welcome. Good evening. ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೆ ಸಬ್ ಆಗಿ ಆಯ್ತಾ. ಪ್ರಮೋದ್ ಅವರೇ ಒಂದು ಲೈಕ್ ಕೊಡಿ, ಒಂದು ಒಂದು ಸಬ್ ಆಗಿ ಆಯ್ತಾ. ಮತ್ತೆ ಕಾಫಿ ಕಾಫಿ ಆಗಿದೆ ಆಗಿದೆ, ಕುಡಿಲಿಲ್ಲ, ಕಾಫಿ ಮಾಡಿಟ್ಟಿದ್ದೇನೆ. ಸಾಂಗ್ಸ್ ಹಾಕಿ ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟಿಗೆ ವಿಜಯ್ ಅವರು ನಮಸ್ತೆ ಅಂತ. ನಮಸ್ತೆ ವಿಜಯ್ ಅವರು, ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೊಂದು ಸಬ್ ಆಗಿ ಆಯ್ತಾ. ಪ್ರೀತಿ ಸಿಸ್ ಪ್ರಮೋದ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ನೋಡಿ, ಪ್ರೀತಿ ಸಿಸ್ ನೋಡಿ, ಪ್ರೀತಿ ಲಾಗ್ ಇಲ್ಲಿ ಕನೆಕ್ಟ್ ಆಗಿ ಆಯ್ತಾ. ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಪ್ರೀತಿ ಲಾಗ್ಗೆ ಕನೆಕ್ಟ್ ಆಗಿ ಅವರಿಗೆ ಗಿಫ್ಟ್ ಕೊಡಿ ಆಯ್ತಾ. ಕಪ್ಪು ಅಕ್ಕ ಅಂತ ದಾದಾ ಗಮ್ಮತ್ ಪನದಲ್ಲಿ ಹೆಂಚಿನ ಗಮ್ಮತ್ ಗಮ್ಮತ್ ಏನ ಮೂರ್ ಮೊಕಲ್ಲನೆ ಗಮ್ಮತ್ ಬ್ಯಾಡ್ ಕಮೆಂಟ್ಸ್ ತಕಲ್ಲ. ಪ್ರಮೋದ್ ನಿಮ್ದು ಕಾಫಿ ಆಯ್ತಾ ಪ್ರಮೋದ್ ನಿಮ್ದು ಅಂತ ಹೇಳ್ತಾರೆ ನೋಡಿ. ಲೈಕ್ ಕೊಡಿ ಸಲೀಂ ಅವ್ರಿ, ಲೈಕ್ ಕೊಟ್ರಾ? ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ಗೆ, ಲೈಕ್ ಅಂತ ಬರ್ತದೆ, ಅಲ್ಲಿ ಒಂದು ಲೈಕ್ ಅಂತ ಕೊಟ್ಬಿಡಿ ಆಯ್ತಾ. ಇಮ್ರಾನ್ ಎಂತ ಲೋಕವೇ ಆಡಿ ಇದು, ಎಂತ ಲೋಕವಯ್ಯ ಹೊಸತನ ವಾರಿಯುವ ಹೊಸ ಬರ್ಪುಜಿ ಬರ್ಪುಜವು ಮುರ್ಚಿದ್ದೀನಿ ಅದು ಬರುದಿಲ್ಲವ ಇಮ್ರಾನ್, ಬೇರೆ ಕೇಳಿ. ದುರ್ಗಾ ಸಿಸ್ ಬೆಳ್ಳಗೆಯಿಂದ ಜಗ ಬಿಟ್ಟಿಲ್ಲ ಅನ್ಸುತ್ತೆ ಅಲ್ವಾ? ಇಲ್ಲ ಶ್ರೀಧರ್ ಅವರೇ, ಇಲ್ಲ, ಬೆಳಿಗ್ಗೆಯಿಂದ ಜಾಗ ಬಿಟ್ಟಿದ್ದೇನೆ, ಮತ್ತೆ ತಿಂಡಿ ಊಟ ಎಲ್ಲ ಆಗ್ಬೇಕಲ್ಲ. ಪ್ರೀತಿ ಹೇಮಂತ್ನ ಕೊನೋಲೆ ಹಿಂಗ್ ತಿಳಿಕೆ ಹೇಮಂತನ ಕೊನೋಲೆ. ಮಂಗಳೂರು ಕ್ಲಾಸ್ ಸ್ಕೂಲ್ ಅಂತ ಹೇಳ್ತಾ ಇದ್ದಾರೆ. My channel connected ಅಂತ ಹೇಳ್ತಾ ಇದ್ದಾರೆ. ನೋಡಿ ಕೆ ಎಲ್ ಅವರಿದ್ದಾರೆ, ಅವರ ಚಾನಲ್ಗೆ ಒಂದು ಕನೆಕ್ಟ್ ಆಗಿ ಆಯ್ತು ಎಲ್ಲರೂ ಕೂಡ. ಪ್ರಸಾದ್ ಇದು ಹಿಂದಿ ಲೈವ್ ಅಲ್ಲ ಕಣೋ ಅಂತ ವೈಟಿಯಿಂದ ಓಡಿಸ್ತಾನೆ ನೋಡು ಮತ್ತೆ ಅಂತ ಹೇಳಿ. ಪ್ರೀತಿ ವಾಟ್ಸಪ್ ಬೇಡ, ಸುಮ್ಮನೆ ಹೇಳಿದೆ ದುರ್ಗಾ ಸಿಸ್ಟರ್. ಓಕೆ ಓಕೆ, ನಾನು ಕೂಡ ಸುಮ್ಮನೆ ಕುಶಾಲಲ್ಲಿ ಹೇಳಿದ್ದೆ. ಓಕೆ, ಕಪ್ಪಕ್ಕ ದೂರ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪಕ್ಕ ಪೋಪುಜೇರಿನಿ, ಕಪ್ಪಕ್ಕ ಮೂಲೆ ಕುಲ್ವೇರು. Hi Naveen bro, tea coffee ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಪ್ರಸಾದ ತಿರ್ತು ಎಂಕ್ ಕಪ್ಪು ಒಟ್ಟಿಗೆ ಪೋಪು ನಾವ. I love you Kudla ಅಂತ ಹೇಳ್ತಾರೆ. ಓಕೆ ಓಕೆ, ನೀವು ಎಲ್ಲಿಯವರು ಸಲೀಂ ಅವರೇ? ಏನನ್ನ ದೂರ ಕೊನಪುನು ಇರೇನು ಕೊನಪುನು ಮಾರ್ರೆ ಇರ್ಬೇಕ ನಮ್ನೆ ಪಾರಿವಾಳ ವಾಟ್ಸಪ್ ಬೇಕಾ ಅಂತ ಕೇಳ್ತಾ ಇದ್ದಾರೆ ಪ್ರಸಾದ್. कहो ना प्यार है सॉन्ग, दिल मेरा हर बार ये सुनने को बेकरार है, कहो ना प्यार है. ದುರ್ಗಾ ಸಿಸ್ ನಾನು ಕೂಡ ಜಾಗ ಬಿಟ್ಟಿಲ್ಲ ಇವತ್ತು. ಹೌದಾ ಶ್ರೀಧರ್ ಅವರೇ? ಕಪ್ಪುಗು ಮರ್ಲಗೆ ನನ್ನ ನಾಯಿ ಶ್ರೀಧರ ರಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಒಂದು ತಿಳ್ತದಲ್ಲಿ ಇರೇನು ಹೇಮಂತ್ ಇರು ಗಟ್ಟಿ ಉಂಟಲ್ಲ ಇರು ಕೊಂಪಿರುತ್ತೆ ಇರ ಅಲ್ತದ ಲಿಫ್ಟ್ ಮಲ್ಪೇರು. ಪ್ರೀತಿ ಅಕ್ಕ ಒಟ್ಟಿಗೆ ದೂರ ಯಾನು ಪೋಪುನು ಬರೋದು. ಹೇಮಂತ್ ಒಂತೆ ಹುಷಾರತ ಅತ್ತೆ ಅದನ್ನು ಹೇಮಂತ್ ಹುಷಾರು. ಹಾಯ್ ನವೀನ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಅವರು. ಪ್ರಸಾದ್ ಬ್ರದರ್ ಇರುವ ವಾಟ್ಸಪ್ ಮೇಂಟೈನ್ ಮಾಡೋಕೆ ಆಗ್ತಾ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಹೇಮಂತ್ ಇರಡ ಒಂದು ಜಪ್ಪುಲೆ ಅಂತ. ಸಚಿನ್ ಬಂದ್ರು, ಸಚಿನ್ welcome, ಒಂದು ಲೈಕ್ ಕೊಡಿ ಸಚಿನ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you thank you thank you. ನಮ ಅಂಚೆನೆ ಪನೊಂದುಲ್ಲೆರ್ ಅಂದಂದು ಹೇಮಂತ್ ಅಂಚೆನೆ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಪ್ರೀತಿ ಲಾಗ್ ಟಾಟಾ ಅಂತ ಹೇಳಿ, tata tata bye bye. Preethi sis thank you so much live ಮತ್ತೆ ಸಪೋರ್ಟ್ ಮಾಡ್ತೀನಿ, thank you. Saleem Hegde Thokkottu, ಹೌದಾ? ನಾವು ನಿಮಗೆ ಗೊತ್ತಾ? ಇಲ್ಲ ಸಚಿನ್ ಅವರು, ಯಾರು ನೀವು? ಗೊತ್ತಿಲ್ಲ ನನಗೆ. ಫಸ್ಟ್ ಬರುದಾ? ಫಸ್ಟ್ ಬಂದ್ರೆ ಒಂದು ಸಬ್ ಆಗಿ ಮತ್ತೆ ನಿಮ್ದು ಐಡಿ ನೋಡ್ಬೋದಲ್ಲ, ಗೊತ್ತಾಗ್ತದೆ. ಹೇಮಂತ್ ಒಂಟೆ ಪೊರ್ತು ಕಟ್ಟದು ಪಾಡ್ಲಿಗೆ ಪಾರಿವಾಳ ಹಿಂದಿ ಲೈವ್ ವಾಟ್ಸಪ್ ಆಪುಂಡ ಇರೇಗ. ಸುರೇಶ್ ಎಡವಣ್ಣ ಅವರು ಬಂದು, ಏನ್ರಿ ನಿಮ್ಮ ಹೆಸರು? ನನ್ನ ಹೆಸರು ಸಂಗೀತ. ಪ್ರಸಾದ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಸಲೀಂ ಯಾಲ್ನ ಕುಡ್ಲ ಅಂತ ಹೇಳಿದ್ರು. ಸಲೀಂ ಅವರೇ ನೋಡಿ, ನಮ್ಮ ಕ್ರಾಸ್ ಇಲ್ಲಿ ಕಪ್ಪು ಸಿಸಿದಾರಲ್ಲ, ನಾನು ಕಪ್ಪು, ನನ್ನ ತಪ್ಪು, ಅವರು ಕೂಡ ಕುಡ್ಲದವರು. ಶ್ರೀಧರ್ ಅವರು ಕೂಡ ಸಪೋರ್ಟಿಂಗ್ ಆಗಿದ್ದಾರೆ. Thank you thank you Sridhar, thank you so much. Sridhar ಅವರೇ ಕಾಫಿ ಆಯ್ತಾ? ಹರ್ಷ ಹರ್ಷ ಏನು ಇಂದಿರೋಡು ಚಾ ಉಂಟಾನ ಅವ್ರು. ಕಪ್ಪು ನೀವು ಕುಡ್ಲನಾ ಅಂತ ಹೇಳ್ತಾ ಇದ್ದಾರೆ. I love you Kudla ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಕುಡ್ಲ ಅಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಎಲ್ಲಿ ಕುಡ್ಲವೆಲ್ಲ? ನಿಮ್ಗೆ ತಕೊಳ್ಳಿ ದುರ್ಗಾ ಸಿಸ್. ಹೌದಾ? ನನ್ಗೆ ಈಗ ಬೇಕಿತ್ತು, ನನಗೆ ಒಂದು ಚಹಾ, ಚಹಾದ ಅವಶ್ಯಕತೆ ತುಂಬಾ ಇದೆ ಈಗ ನನ್ಗೆ. ಇಲ್ಲದಿದ್ರೆ ಕಣ್ಣು ಕೊಟ್ಟು ಮೂರ್ ಮೂರ್ಲಿ ಕಣ್ಣು ಕೂರ್ಲಾಗ್ತದೆ ಇಲ್ಲಿ. ಸಲೀಂ ಹೆಗ್ಡೆ ಕುಡ್ಲ, ಹೌದೌದು Kudla Kudla. I love you, I love ಕಪ್ಪು ಬಣ್ಣ ನನಗೆ ಪ್ರಸಾದ್ ಅಕ್ಕ. ಒಂದೇ ಸಲ ಸೊಂಟ, ಅಯ್ಯೋ ಅದೇ ಮೇಲೆ ಶುರು ಅನ್ಸ. ದುರ್ಗಾ ಸಿಸ್ ತಕೊಳ್ಳಿ. Thank you thank you Sridhar, thank you. K L Angel ಅವರು ಮತ್ತೆ ಎಲ್ಲಿ ಪಾರಿವಾಳ? ಈ ಪೋಪ್ ಜನ ಪೋ ಟೈಮ್ ಡೌಟ್. ಓಕೆ ಓಕೆ. ಚಾ ಪರಿಹಾರ ಕೈರು ಬೋಳಿಯರ್ ಅವರು ಚಾ ಪರಿಹಾರ. ಚಾ ಕುಡಿತಾ ಕುಡಿತೇನೆ ಕುಡಿತೇನೆ ಈಗ ಚಾ ಬರೋಡ ಮುಂಚೆ. ನಂಗೂ ಬೇಕು ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ ಶಂಕರ್ ಪೂಜಾರಿ ಅವರು. ಐಡು ಮಲ್ಪೊಚ್ಚಿ ಆಯನ ಸೊಂಟ ಪೊಲ್ತು ಪಾಡುಗ ಪನೊಂದುಲ್ಲೇರು ಅಂದು ಒಟ್ರಾಸಿ ಪಾತೇರ್ನಿ ಎಂಚಿನಂದಿಜ್ಜಿ. ಟೈಮ್ ಔಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಸಿ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ದುಂಡು ಪೂಜಾರಿ ಏನ್ ಮಾಡ್ತಾ ಇದ್ದೀರಾ? ನಾನು ಇಲ್ಲಿ ಮಾತಾಡ್ತಾ ಇದ್ದೇನೆ ಮಾರ್ರೆ ನಿಮ್ಮ ಹತ್ರ ಎಲ್ಲ. ಲೈಕ್ ಕೊಡುವವರು ಯಾರಿಲ್ಲ, ಅಲ್ಲಿಗೆ ಸ್ಟಾಪ್ ಆಗಿದೆ ಲೈಕ್. ಡನ್ ಒಂದು okay okay thank you thank you. Tulunadu ಪೊರ್ಲು ಅವಿನಾಶ್ ಅವ್ರು ಬಂದ್ರು. ಹಾಯ್ ಅವಿನಾಶ್ ಅವ್ರೆ, ಒಂದು ಲೈಕ್ ಕೊಡಿ ಆಯ್ತಾ? ಟೀ ಆಯ್ತಾ? ಆಗಿದೆ, ಟೀ ಆಗಿದೆ, ಟೀ ಆಗಿದೆ. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಸೊಕ್ಕು ಅವರೇ. ಹಾಯ್, ಆರಾಮ್ ಆರಾಮಿದ್ದೀರಾ? ಆರಾಮಿದ್ದೇನೆ, ಈಗ ಆರಾಮಿದ್ದೇನೆ. ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಶ್ರೀಧರ್ ಅವರು. Thank you thank you. Hi hi ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ, ಕಪ್ಪು ಮಂಡೆಗೆ ಕೊಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಅಯ್ಯೋ ಒಲ್ತು ಪೂರ ಬರ್ಪನ ಅಂದಿ. ಶೇಖ್ ರಾಕಿ ಯಾರು ನೀವು? ನಾನೇ ಮಾರ್ರೆ, ನೀವ್ಯಾರು? ರಾಕಿ ಅವರೇ ಒಂದು ಲೈಕ್ ಕೊಡಿ ಮತ್ತೊಂದು ಸಬ್ ಆಗಿ. ದುರ್ಗಾ ಸಿಸ್ ಬಾನ್ವಿ ಸಿಸ್ ಬಂದಿದ್ದೀರಾ? ಬಂದಿದ್ದಾರಾ? ಬಂದಿದ್ರಾ? ಇಲ್ಲ, ಆಗ ಬಂದು ಹೋದ್ರು ಅಷ್ಟೇ. ಅವರ ಮಗುವಿಗೆ ಹುಷಾರಿಲ್ಲ ಅಂತ ಹೇಳಿದ್ರಲ್ಲ ನಿನ್ನೆ, ಜ್ವರ ಅಂತ ಹೇಳಿದ್ರಲ್ಲ, ಯಾಕೆ ಶ್ರೀಧರ್ ಅವರೇ? ಈಗ ಇವತ್ತು ಬರ್ಲಿ, ಈಗ ಬರ್ಲಿಲ್ಲ. ಶಿವಲಿಂಗ ಅವ್ರ ಆಯ್ ಅಂತ ಹೇಳ್ತಾ ಇದಾರೆ. Thank you thank you, welcome ನಿಮ್ಗೆ. ಶಿವಲಿಂಗ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ. ಲೈವ್ ತುಂಬಾ ಕ್ಲಿಯರ್ ಇದೆ, ಒಳ್ಳೆ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Thank you thank you. Shivalinga hi ಅಂತ ಹೇಳ್ತಾ ಇದ್ದಾರೆ. ದುಂಡು ದುಂಡು ಪೂಜಾರಿ ನಿಮ್ಮದು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ನನ್ನದು ಅಕ್ಕವ? ಒಂದು ಸಾಂಗ್ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಾಂಗಿಗೆ ಹೇಳಿ ಹೇಳಿ ಬಚ್ಚಿ ಹೋಗಿದೆ ಮಾರ್ರೆ. ಯಾವ ಸಾಂಗ್ ಹೇಳುದು? ದಯಮಾಡಿ ಮುಗಿಲಾಚೆ ಸ್ವಲ್ಪ ನೋಡಿ ಎಲ್ಲರೂ, ಸಾಲಾಗಿ ಮುಕ್ಕೋಟಿ ದೇವರುಗಳು ನಿಂತರು. ದೇವತೆ ಈ ದೇವತೆ ಈ ದೇವತೆಯ ಚೆಲುವ ನೋಡಲು, ಈ ಮಾಯಗಾತಿ ನಗುವ ಕಲಿಯಲು. ಚೆಲುವರಾಜ್ ಅವರೇ welcome, ಒಂದು ಲೈಕ್ ಕೊಟ್ಟು ಬಿಡಿ ಆಯ್ತಾ. ಶಿವಲಿಂಗ ಅವರೇ ಲೈಕ್ ಕೊಡಿ. ಅಲ್ಲಿ ಶೇಖ್ ಅವರೇ ಲೈಕ್ ಕೊಡಿ ಒಂದು, ಮತ್ತೊಂದು ಸಬ್ ಆಗಿ ಮಾಡಿ. ಕಾಸು ಪತನೆ ಆತಾ? ಸುಮ್ಮನೆ ಕೇಳಿದೆ ದುರ್ಗಾ ಸಿಸ್. ಹೌದಾ? Okay okay. Shivaling Shivaling okay okay. ಯಾರೆಲ್ಲ ಲೈಕ್ ಕೊಡಿ ಲೈಕ್ ಕೊಡಿ ಆಯ್ತಾ. ರಾಮ ಅವ್ರು ಬಂದ್ರು, ರಾಮ ಅವರೇ ಲೈಕ್ ಕೊಡಿ ಮತ್ತೆ ಸಬ್ಬಾಗಿ ಆಯ್ತಾ. ಇಲ್ಲಿ IPS ಶಾಂತ ಇದ್ದಾರೆ. ಹೌದೌದು ಶಾಂತ ಇದ್ದಾರೆ, IPS ಆಯ್ತಾ ಇಲ್ಲಿ. ವೆರಿ ನೈಸ್ ಅಂತ, thank you thank you. ಹಾಡು ಸೂಪರ್ ಅಂತ ಹೇಳಿ, thank you thank you. Durga sis Shruti ಚೆನ್ನಾಗಿ ಬಂತು. ಹೌದಾ, ಬಂತ? ಒಬ್ಬ ಸಾರ್ಥಕ ಆಯ್ತು ಮಾರ್ರೆ ಇವತ್ತಿಗೆಲ್ಲ. ಶಾಂತಿ ಯಾವಾಗ ನೀನು PC ಆಗಿದ್ದು ಅಂತ ಕೇಳ್ತಾ ಇದ್ದಾರೆ. ಆಗ ಸೊಂಟ ಬೋರ್ಡ್ಗೆ ಶಾಂತ ಸಿಸ್ ಸೊಂಟಗರಾಟು ಕೋರೋಡು ನಿಮ್ಗೆ ಗೊತ್ತಿಲ್ವಾ ಪಾರಿವಾಳ ಅಂತ ಹೇಳಿದ್ರೆ. ರಾಮ ಲೈಕ್ ಕೊಟ್ಟಿದ್ದೇನೆ ಅಂತ ಹೇಳಿ. ಓಕೆ thank you Rama ಅವರೇ, thank you so much. Bad comment ಮಾಡಲು ಹೋಗ್ಬೇಡಿ. ಶಾಂತ IPS ನಿಮ್ಮ ಮನೆ ರೇಡ್ ಮಾಡ್ತಾರೆ. ಹೌದೌದು, ಗಾಡಿ ಹಿಂದೆ ಹೋದ್ರೆ ಧೋಳೋ, ಹುಡುಗಿ ಹಿಂದೆ ಹೋದ್ರೆ ಸಾವು ಅಂತ ಹೇಳ್ತಾರೆ. ಹೌದು, ಗಾಡಿ ಹಿಂದೆ ಹೋದ್ರೆ ಧೂಳು, ಹುಡುಗಿ ಹಿಂದೆ ಹೋದ್ರೆ ಸಾವು. ನೀವು ಉತ್ತರ ದಕ್ಷಿಣ ಕನ್ನಡವ? ಹೌದು, ನಾನು ಉತ್ತರ ಅಲ್ಲ, ನಾನು ದಕ್ಷಿಣ ಕನ್ನಡ. ಜಗದೀಶ್ ಅವರ ಹಾಯ್ ಅಂತೆ. Hi Jagadish, welcome. You are from? I am from Mangaluru. ಯಾವ ಊರು ಸಿಸ್ಟರ್? ಮಂಗಳೂರು ಮಂಗಳೂರು. ಲೈಕ್ ಕೊಡಿ ಆಯ್ತಾ, ಮತ್ತೆ ಒಂದು ಸಬ್ ಆಗಿ ಅಷ್ಟೇ. I am Karnataka Bangalore. ಹೌದಾ, ನಿಮ್ಮದು ಊರು ಅಕ್ಕ? ನಂದು ಊರು ಮಂಗಳೂರಿಯಾ. ಸೂಪರ್ ಅಂತ ಹೇಳ್ತಿದ್ದಾರೆ ಕ್ರಸ್ಟಸಿಸ್. ಶ್ರೀಧರ್ ಅವರು ಕೂಡ ಸಪೋರ್ಟಿಂಗ್ ಅದೇ. ಮೇಘರಾಜ್ ಅವರು ಬಂದ್ರು. ಹಾಯ್ ಮೇಘರಾಜ್ ಅವರು, welcome. ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೊಂದು ಸಬ್ ಆಗಿ. ಹೌದು, ಎಲ್ಲರೂ ಜೈಲಿಗೆ ಹಾಕುತ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಗಾಡಿ ಹಿಂದೆ ಹೋದ್ರೆ ಧೂಳು, ಆಂಟಿ ಹಿಂದೆ ಹೋದ್ರೆ ಗೋಳು ಅಂತ ಹೇಳ್ತಿದ್ದಾರೆ. ಚಂದ್ರಶೇಖರ್ ಡನ್ ಅಂತ ಹೇಳಿದ್ರು. Thank you Chandrashekhar ಅವರೇ. ಅಲ್ಲಲ್ಲ, ಚೆಲುವರಾಜ್ ಅವರು ನೋಡಿ, ಚಂದ್ರಶೇಖರ್ ಅವರಿಗೆ ಚೆಲುವರಾಜ್ ಅವರು ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ. ನೆನಪಿನಲ್ಲಿ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಬಿಡಿ ಆಯ್ತಾ. ಜಗದೀಶ್ ಕುಡ್ಲಾಡು ಓಲಿಯೇ, ಕುಡ್ಲಾಡು ಮುಲ್ಪ ಸುರತ್ಕಲ್. ಪೂರ ಅಡ್ರೆಸ್ ಪಂಡ್ರೆ ಜತೆಯೇ ಜಗದೀಶ್. ವಿನಿತಾ ಡಿಸೋಜ್ ಅವ್ರು ಬಂದ್ರು. I am Karkala. ಹೌದಾ, ನೀವು ಕಾರ್ಕಳ? Okay okay. Mangaluru Tulu ಬರುದಿಲ್ವಾ? ಮಂಗಳೂರು ತುಳು ಇದ್ವಿ ನಾವು ಮಾತಾಡ್ತಾ ಇದ್ದದ್ದು. ಬರ್ತದೆ ಬರ್ತದೆ, ಬರ್ಪುಂಡಿಯೇ ಬರ್ಪುಂಡು, ತುಳು ಬರ್ಪುಂಡು ಪಾತೆರ್ಲೆ. ಇದು ಸ್ವಲ್ಪ ಜಾಸ್ತಿ ಆಗಿಲ್ವಾ ಪಾರಿವಾಳ ಅಂತ ಹೇಳ್ತಾ ಇದೆ. ಕಪ್ಪು CID ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಕಪ್ಪು CID. ಒಬ್ಬರು ಯಾರು? ಶಾಂತ ಸಿಸಿಆರ್ IPS Prasad ಅವರು. ರಾಮ ಓಕೆ ಓಕೆ. ನಾನು ಪೋಯ ಅಲ್ಲ ವೈರಲ್ ಪೋಡತ. ದೇವರ ಇದು ಯಾರಪ್ಪ? ನಿಮ್ ಆರ್ ಆರ್ಬೇಡಿ ಯಾರಪ್ಪ ನಿಮ್ಮ ಗುರು? ಯಾರ್ರಿ ನಿಮ್ಮ ಗುರು ಹೇಳಿ ಫಸ್ಟ್? ಗುರು ಯಾರು ಹೇಳಿ? ಬರ್ಪುಂಡು ಅಂದೆ ಬರ್ ಪಾತೆಲ್ಲವೇ. ಬರ್ಸ ಉಂಡ ಬರ್ಸ ಇಚ್ಚಿ ಇತ್ತೆ ಪೋತುಂಡು, ಬರ್ಸ ಇತ್ತೆ ಇಚ್ಚಿ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮತ್ತೆ ಗುರುಪ್ರಜರು ಅಕ್ಕ ನಮಸ್ತೆ ಎಂಚೋಲ ಯಾನ್ ಹುಷಾರುಲ್ಲಿ. ಶ್ರೀಧರ ಡನ್ ಅಂತ ನೋಡಿ, ಚೆಲ್ವರಾಜ್ ಅವರು ಶ್ರೀಧರ್ ಅವರಿಗೆ ಗಿಫ್ಟ್ ಕೊಟ್ಟಿದ್ದಾರೆ ಅಂತೆ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಚಂದ್ರಶೇಖರ್ ಅವರು ಕಪ್ಪು ಅದೇನೋ ಮಾತ್ರ ಕೇಳಬೇಡ ಅಂತೆ. ಜೋರು ವರ್ಷ ನೆಟ್ಟುಕೊಂಡು ಅಂದಂದು ನೆಟ್ಟುಕೊಂಡು ಲೈಕ್ ಕೊಡ್ತೆ. ದುರ್ಗಾ ರೆಡ್ಡಿ ಸಾಂಗ್ ಅಂತ ಹೇಳಿ ನೋಡಿ, ದುರ್ಗಾ ರೆಡ್ಡಿ ಯಾವ ಸಾಂಗ್ ಬೇಕು ಹೇಳಿ, ಗೊತ್ತಿದ್ರೆ ಹಾಡ್ತೇನೆ ಆಯ್ತಾ. ಮತ್ತೆ ರಾಗ ಸರಿ ಇಲ್ಲ, ರಾಗ ಎಲ್ಲ ಬರುದಿಲ್ಲ, ಹಾಡ್ತೇನೆ ಬೇಕಾದ್ರೆ. ಚಾಂಡಿ ದಾದ ತಿಂಡಿ ಚಾಂಡಿ ತಿಂಡಿ ದಾಲಿಜಿ ಬಿಸ್ಕಿಟ್ ಇತ್ತಲ್ಲ ತಿಂತು ಜನ. ಕಪ್ಪು ರಾತ್ರಿ 2 ಗಂಟೆಗೆ ಲೈವ್ ಅಲ್ಲಿ ಪಾರಿವಾಳ ಅಲ್ಲಿ ಬರ್ತಾನೆ ಅಂತ ಹೇಳ್ತಾ ಇದ್ದಾರೆ. ಡನ್ ಚೆಲ್ವರಾಜ್ ನೋಡಿ, ಚೆಲ್ವರಾಜ್ ಅವರಿಗೆ ವಾಪಸ್ ಕೊಟ್ಟಿದ್ದಾರೆ ಅಂತ ಆಯ್ತಾ ಶ್ರೀಧರ್ ಅವರು. ಓಕೆ ಬಾಯ್ ಅಕ್ಕ, thank you Rama ಅವರೇ, thank you so much ಆಯ್ತಾ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಒಂದು ಸಬ್ಬಾಗಿ ರಾಮ ಅವರೇ. ರಾಮ ಕೋದಂಡ ರಾಮ. ಯಾವ ಲೈವ್ ಪ್ರಸಾದ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಬಾಯ್ ದುರ್ಗಾ ಸಿಸ್. ಎಷ್ಟು ನಿಮಿಷ ಕೊಟ್ಟಿದ್ರಿ ಶ್ರೀಧರ್ ಅವರೇ? ಎಷ್ಟು ನಿಮಿಷ ಇದ್ರಿ ನೀವು? ಮತ್ತೆ 8 ಗಂಟೆಗೆ ಉಂಟಲ್ಲ ಲೈವ್. ನಮಸ್ತೆ ಶಾಂತಕ್ಕ, ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಪಾರ್ಟಿ ಬೇಕು ಅಂತ ಹೇಳಿ. ರಾಹುಲ್ ಹಾಯ್ ರಾಹುಲ್, ಎಂಚುಲ್ಲ ರಾಹುಲ್, ಅಮ್ಮ ಎಂಚುಲ್ಲೇರು ರಾಹುಲ್, ರಾಹುಲ್ ಅಮ್ಮ ಎಂಚುಲ್ಲೇರು. ಹಾಯ್ ಪ್ರದಿ ಪ್ರದಿ ಗುರು ಪ್ರದಿ ಸಿಸ್ಸಕ್ತಿಯೇ like done. Thank you thank you thank you Rahul, thank you. Prasad brother ಆವಾಗ್ಲೇ ಬೆಂಕಿ ಹಚ್ಚಿ ಆಗಿದೆ, ಮತ್ತು ಬೆಂಕಿ ಹಾಕ್ತೀರಾ ಅಂತ ಕೇಳ್ತಾ ಇದ್ದಾರೆ. 15 ಮಿನಿಟ್ಸ್ ಕೊಡಿ ಸಾಕು. Okay okay, thank you thank you Shridhara, thank you. ಅದ್ನೆನಪು name Guru song please. ನಮ್ಮ ಗುರು ಹಾರ್ಡೆ ನೆನಪು, ಅದು ಯಾವುದಾ ಗುರು? ನಮ್ಮ ಗುರು ಸಾಂಗ್ ಪ್ಲೀಸ್. ಯಾವುದು ನಿಮ್ಮ ಗುರು ಯಾರ? ನಂಗೆ ಗೊತ್ತಿಲ್ಲಪ್ಪ. ದುರ್ಗಾ ಹಾಯ್ ಅಂತೆ, ದುರ್ಗಾ ನಿಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ದಾದಿ ಕಪಸಿಸ್ ದಾದಾ ಅಂಡ್ ಮೆಂಟಲ್. ಹೌದೌದು ಮೆಂಟಲ್. ನೀನ್ ನೀನ್ ಮಾತ್ರ ಸರಿ ಇದ್ದಿ, ನಾವೆಲ್ಲ ಮೆಂಟಲ್ ಹೌದಲ್ಲ ಅಕ್ಕ? 5 ಮಿನಿಟ್ ಬಿಟ್ಟು ಬರ್ತೀನಿ. ಓಕೆ ಓಕೆ ಚಂದ್ರಶೇಖರ್ ಅವರೇ, okay thank you so much. ಅಕ್ಕ ಅಮ್ಮ ಐಸೂರಿಲ್ಲ ಎಂಚೊಲ್ಲೇರು ಎಂಚ್ ದಾದ ಬಂಡಿ ಡಾಕ್ಟರ್ ಪಾರಿವಾಳ, ನಾನು ನಿಮ್ಮ ಒಟ್ಟಿಗೆ ಇದ್ದೇನೆ ಹೆದರಬೇಡಿ ಅಂತ ಹೇಳ್ತಾ ಇದ್ದಾರೆ. ಸಾರಿ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ರಾಹುಲ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪಾರಿವಾಳ ಗುರು ಪ್ರದಿ ವಿಜಿ ನೀನು ಮೆಂಟಲ್. ಹೌದೌದು. ಪ್ರಸಾದ್ ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ನಿನ್ನನು, ಇರುಳಲ್ಲಿ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲೇ ಹುಚ್ಚಿದ್ದ ಹೊಂಗನಸನು, ಜೊತೆಯಾಗಿ ನಡೆವೆನು ನಾನು, ಬಿಡದಂತೆ ಹಿಡಿವೆ ಕೈಯನು. ಮೆಂಟಲ್ ಅಂಡ್ ಆಸ್ಪತ್ರೆಗೆ ಪಾಡ್ಲೆ. Hi my good evening, good evening Vasanth ji, welcome. Like ಕೊಡಿ ಲೈಕ್. ಎನ್ನ ಮೆಸೇಜ್ ಓದು ಓದುದು ಜುಲ್ಲರ್ ಈರ್ ಪೋಪೆ ಪಂಡರ್ ರಾಮ ಹೋಲುಂಡಿ ಏನ ಮೆಸೇಜ್. ದುರ್ಗಾ ಸಿಸ್ ಬನ್ನಿ ಒಡಿಯೇ ಮೇಲಂಜಿ ರಾಮನ ಮೆಸೇಜ್ ಫೋನ್ಗೆ. ರಾಮ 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 ಮೆಸೇಜ್ ಎಲ್ಲ ಹೋಗಿದೆ ಈಗ. ಈಗ ಮತ್ತೆ ನೀವು ಇನ್ನು ಹಾಕಿ, ಅದು ಇನ್ನೊಮ್ಮೆ ಹಾಕಿ ಮೆಸೇಜ್. ಕಮೆಂಟ್ ಹೈಡ್ ಮಲ್ಪೊಚ್ಚಿ ನೆರೋಡಕ್ಲೆಗ್ ವೈರಲ್ ಎಫೆಕ್ಟ್ ಆಪುಂಡು ಅಂದ್ ಏ ಎಂಕ್ ಯಾನ್ ತೂಯಿಜಿ ಏರನ್ ಗೊತ್ತಪ್ಜಿ ಎಂಕ್. ಪ್ರಸಾದ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಓಕೆ ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್ ಪೆರಿಯ ಹಾಸ್ಪಿಟಲ್ ಎಲ್ಲಿದೆ ವೈಟಿಯಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ಅಶ್ವಿನಿ ಅವ್ರು ಬಂದ್ರು. ಹಾಯ್ ಅಶ್ವಿನಿ ಅವರೇ, welcome welcome. Ashwini ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೊಂದು ಸಬ್ ಆಗಿ. ಪ್ರವೀಣ್ ನಿಂಗೆ ಅಕ್ಕ ತಂಗಿ ಇಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಭಲೆ ಭಲೆ ಚಂದದ ಚೆಂದುಳ್ಳಿ ಹೆಣ್ಣು ನೀನು, ಮಿಂಚು ಕೂಡ ನಾಚುಬ ಮಿಂಚಿನ ಬಳ್ಳಿ ನೀನು, ನಿನ್ನ ಅಂದೋಗಳಲು ಪದ ಪುಂಜ ಸಾಲದು. ಪಾರಿವಾಳ ಎಲ್ಲ ಮಾಡಿದ್ರೆ ವೈರಲ್ ಆಗುದಿಲ್ಲ ಅಂತ ಹೇಳಿ. ಸಂಗೀತಕ್ಕ ಬಿರಿಯಾನಿ ಬೋಡ ಬೊರ್ಚಿ ಎಂಗ್ಲೇ ಎಂಗ್ಲೇ ಕೋಡೆ ಬಿರಿಯಾನಿ ಇತ್ತಾನೆ, ಇನಿ ಗೀ ರೈಸ್ ಇತ್ತಲ್ಲ ಅವೇ ಕರದಿಜಿಯೇ. ಅನಿಲ್ ಭಟ್ಟಡ್ ಬರ್, ಅನಿಲ್ ಅವರೇ welcome. ಒಂದು ಲೈಕ್ ಕೊಡಿ ಆಯ್ತಾ, ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ ಆಯ್ತಾ. ಪಾರಿವಾಳ ಅವರು ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you ಪಾರಿವಾಳ, thank you. R V event ವಾ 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 ಅಂತ ಹೇಳ್ತಿದ್ದಾರೆ. ಆರ್ ವಿ ಅವರೇ welcome, ಒಂದು ಲೈಕ್ ಕೊಡಿ. ಗುರು ಪದಪ್ಪ ಅವ್ರು ಬಂದ್ರು, ತುಂಬಾ ಖುಷಿ ಇದ್ದೀರಾ? ಎಂತ ಖುಷಿ ಮಾರ್ರೆ, ಎಂತ ಖುಷಿ, ಬಾರಿ ಖುಷಿ ಮಾರ್ರೆ ನನ್ಗೆ ನನ್ನ ಹೆಂಡತಿ ಕಂಡು. ವೈರಲ್ ಲೈವ್ ಹೈಡ್ ಮಾಡಿದ್ರೆ ಜಾಸ್ತಿ ಚಾನೆಲ್ ಗ್ರೋ ಆಗಲ್ಲ ಹೇಳ್ತಾರೆ. ಹೌದೌದು, ತುಂಬಾ ಬ್ಯಾಡ್ ಕಮೆಂಟ್ ಇದ್ರೆ ಮಾತ್ರ ಟೈಮ್ ಔಟ್ ಕೊಡಿ ಆಯ್ತಾ. ಅಕ್ಕ ಅಮ್ಮಗ ಬ್ಲಾಕ್ ಆತಂಡೆ ಯೂಟ್ಯೂಬ್ ಓಪನ್ ಮಲ್ತದೆ ಕಣ್ಣೀರ್ ಬರ್ಪುಂಡು ಅಕ್ಕ, ಮೆಸೇಜ್ ನೆನಪು ಆಪುಂಡು ಅಕ್ಕ, ಎಂಕ್ ನೆಲ್ಲ ಎನ್ನ ಅಮ್ಮಗ್ ದಾಯಿಗ್ ಬೇಜಾರಾಪುಂಡು ಅಂದಿಯೇ ರಾಹುಲ್, ಎಂಕ್ಲೆನ ಬೇಜಾರಾಂಡ್ ಮಸ್ತ್. ಯಾನ್ ಐದುಂಬು ಇತ್ತುಜಿ ನಿಕ್ಲೆ ದಾದ ಪ್ರಾತನ ಗೊತ್ತುಜ್ಜಿ ಎಂಕ್. ಬೊಕ್ಕ ಕೆಲವೀರ್ ಪಂಡರತೆ ಹಾಸ್ಪಿಟಲ್ ಉಲ್ಲೆರ್, ಅಪಗ ಬತ್ತೀನಿ ಯಾನ್. ಇಜ್ಜಿ ಹುಷಾರಾಪೇರಿ, ದಾದ ಉಂದು ಮಲ್ಪೊಚ್ಚಿ, ಹುಷಾರಾಪೇರಿ. ಲೈಕ್ ಮಾಡಿದ್ದೀನಿ ಅಂತ ಹೇಳ್ತಾರೆ. Thank you, thank you Raja ಅವರೇ. ಮತ್ತೆ ಅಶ್ವಿನಿ ಅವರೇ, how how you are ಅಂತ ಹೇಳ್ತಾ ಇದ್ದಾರೆ. ಹೈಡ್ ಮಾಡಬಾರ್ದು ಅಷ್ಟೇ ಜಾಸ್ತಿ. ಓಕೆ ಓಕೆ, ಎಲ್ಲಿ ಹೋದ್ರು ಹೋಸ್ಟ್ ಅಂತ ಹೇಳ್ತಾ ಇದ್ದಾರೆ. ಇದ್ದೀನಿ ಇದ್ದೀನಿ, ನಾನಿದ್ದೇನೆ. ಟೈಮ್ ಔಟ್ ಮಾಡಿದರೆ ತೊಂದರೆ ಇಲ್ಲ ಅಂತ ಹೇಳಿ ಟೈಮ್ ಔಟ್ ಮಾಡಿ, ಮತ್ತೆ ಹೈಡ್ ಮಾಡಬೇಡಿ. ಯಾರು ಓದ್ತಾರೆ ಅಂತ ಹೇಳ್ತಾರೆ. ಇಲ್ಲ, ಕೆಲವು ನಾನು ಓದುದಿಲ್ಲ, ಹಾಗಿದ್ದೆಲ್ಲ ಕಮೆಂಟ್ ಓದುದಿಲ್ಲ, ಅಲ್ಲಿಗೆ ಬಿಟ್ಟು ಬಿಡ್ತೇನೆ. ಮತ್ತೆ ನನ್ಗೆ ಜಾಸ್ತಿ ಇದಾದ್ರೆ ನಾನೇ ಮತ್ತೆ ಕೊಡ್ತೇನೆ ಟೈಮ್ ಔಟ್. ಹೋಸ್ಟ್ ಇಲ್ಲ ಅಂತ ಹೇಳ್ತಾರೆ. ಇದ್ದೇನೆ ಇದ್ದೇನೆ, ಹೋಸ್ಟ್ ಇದ್ದೇನೆ. ಎಂಕ್ ಎರೆಗ್ಲ ದಾಲ ಪಂಡ್ರೆ ಅಪ್ಪುಜಿ ಕ್ಲಾಸ್ಟಸಿಸ್ ಒಂಜಿ ಕಾಂಡೆ ಕುಲ್ದೇರ್ ಮಾರ್ರೆ ಅಂದ್ ಸಿಂಪಲ್. ಒಂಜಿ ಕಾಂಡೆ ಕುಲ್ದೆ ಈ ರೀತಿ ಬರ್ಪಿನತೆ. ವೆಂಕಟೇಶ್ ಎಲ್ಲ ಅವರು, ಹಾಯ್ ವೆಂಕಟೇಶ್ ಅವರು, ಒಂದು ಲೈಕ್ ಕೊಡಿ ಆಯ್ತಾ, ಒಂದು ಲೈಕ್ ಕೊಡಿ, ಒಂದು ಸಬ್ ಆಗಿ ಆಯ್ತಾ. ಮೇಲೆ ಪ್ರೀತಿ ಹೆಚ್ಚು ಆಗಿದೆ, ಅದಕ್ಕೆ ಕಮೆಂಟ್ ಮಾಡ್ತಾರೆ. ಯಾವ ಪ್ರೀತಿ, ಕರ್ಮ ಪ್ರೀತಿ, ಅದು ಯಾರಿಗೆ ಬೇಕು? ಒಚ್ಚಕ್ಕ ಯೂಟ್ಯೂಬ್ ಡಿಲೀಟ್ ಮಲ್ಪೆ ಮಲ್ಪೆ ಅಕ್ಕ ದಾಯೆ ಅಂಚೆ ಮಲ್ಪೊಚ್ಚಿ ರಾವುಲು ಉಪ್ಪಡು ಈರ ಅಮ್ಮನ ಕೈತಲ್ಲಿ ಉಪ್ಪುಲಿತ್ತೆ ಅವೇ ಅಕುಲು ಅಕುಲು ನೆರಿಪೆಟಿಗೆ ದಾದ ಆಪುಂಡು ಇಜ್ಜಿ ಅವು ಪೂರ ಪೊಕ್ಕಡೆ. ಅಮ್ಮ ಗೀರೊಂದು ದಾದ ಗೊತ್ತಿಲ್ಲ, ದೇವೇರ್ ನಡೆ ಪೋದು ಒಂಜಿ ಈಶ್ವರ ದೇವಸ್ಥಾನ ಪೋದು ಒಂಜಿ ರುದ್ರಾಭಿಷೇಕ ಕಟ್ಟಲೆ ಅಮ್ಮನ ಪುದರ್ಡ್ ಗೊತ್ತಾಂಡೆ. ಬೊಕ್ಕ ಅಮ್ಮನ ಜಾತಕ ಮಿನಿ ತೊಷ್ಪಲೆ ಓಲ ಮಿನಿ ಪೂಜೆ ಮಿನಿ ಮಲ್ಪೆರೆ ಮಲ್ಪುಲೆ ಐಟ ಹತ್ರಲ ಹುಷಾರಾಪಿನ ಚಾನ್ಸ್ ಉಂಡು ಅವೇ ಅವು ಒಂಜಿ ತೂಲೆ. ಇತ್ತೆ ಎಲ್ಲ ಸೋಮವಾರ ಇನಿ ಇನಿ ಪೋಲೆ ದುರ್ಗಾಭಿಷೇಕ, ದುರ್ಗಾ ನಮ ಒಂದು ದುರ್ಗಾ ನಮಸ್ಕಾರ ಪೂಜೆ ಎಲ್ಲ ಮಲ್ಪೋಲಿ, ಓಲ ಮಲ್ಪೋಲಿ. ಬೊಕ್ಕ ರುದ್ರಾಭಿಷೇಕ ಮಲ್ತಾರೆ ಮತ್ತೆ ಎಡ್ಡೆ ಅವು ಮಲ್ಪಲೆ ಅಮ್ಮನ ಪುದರ್ಡ್. ಬೇಲೆ ಉಂಡು ನಿಕ್ಲೆಗ್ ಕೆಲೆಂಜಿದೇರ್ನ ಬೇಲೆ ಏ ಸಿಂಪಲ್ ಎಂತದ. ಇಲ್ಲಿ ಶಾಂತ IPS ಇದ್ದಾರೆ, ಗೊತ್ತುಂಟ ನಿಮ್ಗೆ? ನಾನು ಮಾಡ್ತಾ ಇದ್ದೇನೆ ಚಾನಲ್ ಅಂತ ಹೇಳ್ತಾ ಇದ್ದಾರೆ. ಬಸವರಾಜು ಏರಾಯನ ಆಂಟಿ ಹಿಂಗ್ ಗೊತ್ತುಜ್ಜಿ ಮಾರ್ರೆ. ಗುರುದಪ್ಪ ಪ್ರೀತಿ ಇದ್ದರಲ್ಲ ಜೊತೆಯಾಗಿರ್ತದೆ, ಇದು ಜೀವನ. ಹೌದೌದು, ಅದೌದು, ಹೌದೌದು. ಊರೇನೇ ಅಂದರು ನೀ ನನ್ನ ದೇವರು, ಜಗಕ್ಕೆ ಮುಕ್ಕೋಟಿ ದೇವರು ನೀ ನನ್ನ ದೇವರು. ಈ ಬಂಜಿ ಸಿಂಪಲ್ ಬಲಿಪುಂಡು ಮಾರ್ರೆ, ಓ ಪದಿವಣ ಬಲಿಪುಂಡು ಏರು ಶಾಂತ ಮಾರ್ರೆ, ಶಾಂತ IPS ಉಲ್ಲೇರು ಮಾರ್ರೆ ಮೂಲು. ಬ್ಯಾಡ್ ಕಮ್ ಹಂದಿಗಳು ಅಂತ ಹೇಳ್ತಾ ಇದ್ದಾರೆ. ನಾನು ಕಾಫಿ ರೆಡಿ ಆಗಿದೆ, ಕುಡಿಯಲು ಹೋಗ್ತಾ ಇದ್ದೇನೆ, ಕಪ್ಪು ಕಾಯ್ತಾ ಇರು. ಓಕೆ ಓಕೆ, ಕುಡಿದು ಬನ್ನಿ. ಓಕೆ ಓಕೆ, ಪ್ರಸಾದ್ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ನಾನು ಒಂಜಿ 10 ನಿಮಿಷ ಅಲ್ಲೇ ಮಾರ್ರೆ, ಬೊಕ್ಕ ಪೋಪಿನಿ ಸೀದಾ. ನೀನು ದಾಪುಜ್ಜಿಯೇ ಆಯ್ತು ಅತೆ ಯಾವು ಅತೆ. ಯಾಕೆ ಒಳ್ಳೆ ಮೂಡಲ್ಲಿ ಇದ್ದೀರಾ? ಎಂತ ಕರ್ಮ ಮೂಡುದು? ಹಾಯ್ ಸಿಂಪಲ್ ಬಾಯ್, ದಾದ ಅಂಡ್ ಬ್ಯಾಡ್ ಕಮೆಂಟ್ಸ್ ಹಾಕ್ಬೇಡಿ ಅಂತ ಹೇಳ್ತಾ ಇದ್ದಾರೆ. ನಾನು ಬ್ಯಾಡ್ ಕಮೆಂಟ್ಸ್ ಪೋಂಡು ಜೋರ್ ಬಾಂಜಿನ ಎನ್ನ ಚಾ ಚೌಲಿ ಚಪ್ಪಟೆ ಮಾಡ ಚಾ ಚೌಲಿ ಚಪ್ಪಟೆ. ನನ್ನ ಅಮ್ಮನ ಮಾತಾಡಿ ಯೋಗ್ಯತೆ ಜನರೇ, ನಿಮಗೆ ಅಮ್ಮ ಅವರವರೇ ಬೇಜಾರ್ ಮಾಡ್ಬೇಡಿ, ಬೇಜಾರ್ ಮಾಡ್ಬೇಡಿ. ಅಮ್ಮನ್ ತೂಲೆ ಅವೇ ತಿಂದು ಬಿಡ್ತಾಳೆ ನೋಡಿ ಅಂತ ಹೇಳ್ತಾ ಇದ್ದಾರೆ. ಆರು ಕೊಡ್ತೀರಾ ನಮ್ಮನ್ನು ಕಮೆಂಟ್ ಪಾಡೊಂದುಲ್ಲನಾ ತರವೇನ ಅವನು ಮಾರು ಚಾ ಮಲ್ತಿದ್ದೆ ಬರ್ತುಜಿ. ಹಾ ನಾನು ನಮ್ಮ ಪೋಪಿನ ಎಡ್ಡೆನ ಅಂದತೆ ವೈರಲ್ ಪೋಂಡು. ಸಂಗೀತ ಸಿಸ್ ಬಂದ್ ಮಾಡಿ ಅಂದತೆ ಬಂದ್ ಮಲ್ಪನ ನಾನೇರ್ಲ ಬರೆಯರು. ಓಕೆ, ಈಗ ಲೈವ್ ಎಂಡ್ ಮಾಡ್ತೇನೆ ನಾನು. ಇದ್ರೆ ಲೈಕ್ ಕೊಡಿ ಯಾರಾದ್ರೂ. ಓಕೆ ಬಾಯ್ ಮಾತಿರಿಗ್ಲಾ. Thank you so much live ಬತ್ತ ಸಪೋರ್ಟ್ ಮಾಡ್ತೀನಿ. Thank you thank you. Akash ಅವರು ಹಾಯ್ ಅಂತಿದ್ದೆ. ಹಾಯ್ ಆಕಾಶ್ ಅವರೇ, welcome welcome. Night rider ಅವರು ಬಂದು, ಯಾವ ಊರು ನಿಂದು? ಮಂಗಳೂರು ಮಂಗಳೂರು. ರಾಹುಲ್ ಬುಡ್ಲಿಲ್ಲ ರಾಹುಲ್ ಅವು ವಿಷಯ ಪೊಕ್ಕಡೆ ದಾಯಿ ಒಂದು ಮಲ್ಪರೆ ಈ ಬೇಜಾರುಲ್ಲಾರ ದುಂಬೆ ಬೇಜಾರು ಮಲ್ಪೊಚ್ಚಿ. ಓಕೆ, ಯಾವ ಊರು ನಿಮ್ದು? ನಮ್ಮ ಮಂಗಳೂರು. ಲೈಕ್ ಕೊಡಿ ಆಯ್ತಾ ನೈಟ್ ರೈಡರ್ ಅವರೇ. ಮಂಗಳೂರು ಗುಡ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you thank you thank you. Sangeetha ಮಾತಾಡಿ ಮಾತಾಡಿ ನೀರು ಕುಡಿಯಲು ಹೋದರು. ಹೌದು, ನಾನು ಹೋದದ್ದು ಸೀದಾ. ನನ್ಗೆ ಸ್ವಲ್ಪ ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಾಡಬೇಡಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಲ್ಕೊಚ್ಚಿ. ಮಂಗಳೂರಲ್ಲಿ ತುಂಬಾ ಮಳೆನಾ? ಹೌದೌದು, ತುಂಬಾ ಮಳೆ ಇದೆ ನೈಟ್ ರೈಡರ್ ಅವರೇ. ನೀವು ಎಲ್ಲಿ, ನಿಮ್ಮ ಎಲ್ಲಿ ಮನೆ, ಊರು ಯಾವುದು? ಈಗ ಮಳೆ ಬರುವ ಎಲ್ಲ ಲಕ್ಷಣ ಇದೆ, ತುಂಬಾ ಮೋಡ ಇದೆ. ಹೌದು ಅಂತ ಹೇಳ್ತಾ ಇದ್ದಾರೆ. ಬ್ಯಾಂಗ್ಳೂರಾ? ಹೌದಾ, ಬ್ಯಾಂಗ್ಳೂರಾ? ಅಲ್ಲಿ ಮಳೆ ಇಲ್ವಾ? ಬ್ಯಾಂಗ್ಳೂರಲ್ಲಿ ಮಳೆ ಇಲ್ವಾ? ಎನ್ನ ಅಕ್ಕನ ಲೈವ್ ಬ್ಯಾಡ್ ಬತ್ತಲ್ಲ ಯಾನ್ ಅಂಚೆನೆ ಅಕ್ಕ. Okay okay Rahul, okay okay. ಬೇಜಾರ್ ಮಲ್ಪೊಚ್ಚಿ, ಅಮ್ಮನ್ ತೂಲೆ ಅವೇ. ಪ್ರವೀಣ್, ಮಂಗಳೂರು ಎಲ್ಲಿ ಸಿಸ್ಟರ್? ಮಂಗಳೂರು ಸುರತ್ಕಲ್. ನಿಮ್ದು ಕೂಡ ಮಂಗಳೂರಾ? ನಂದು ಸ್ವರ ಹೋಗಿದೆ ಮಾರ್ರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಜನುಮದ ಗೆಳತಿ ಉಸಿರಿನ. ಮಂಗಳೂರಲ್ಲಿ ತುಂಬಾ ಮಳೆ, ಸಂಗು ಬೊಲ್ಲದಲ್ಲಿ ಮಾತ್ರ ಪೋಯರೆ ಬಾಕಿ. ಹೌದೌದು, ಪ್ರವೀಣ್ ಅವರು ಬೆಂಗಳೂರು ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ಅವರ ಹಾಗೆ ಮಾಡಿದ್ರೆ ನಮಗೂ ಅವರಿಗೆ ವ್ಯತ್ಯಾಸ ಇರಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಎಂಕ ಅಕ್ಕ ಅಮ್ಮ ರಡ್ಲ ಒಂಜೆ. Okay Rahul, okay okay okay. ಬೇಜಾರ್ ಮಲ್ಪೊ, ಟೆನ್ಷನ್ ಮಲ್ಪೊಚ್ಚಿ ರಾಹುಲ್ ಪ್ಲೀಸ್. ಇತ್ತೇನೆ ಈ ಟೆನ್ಷನ್ ಉಲ್ಲಾರು ಅಮ್ಮ ಹುಷಾರಿಜ್ಜಿ ಬಂದು ಟೆನ್ಷನ್ ಮಲ್ಪೊಚ್ಚಿ. ಈ ಟೆನ್ಷನ್ ನಮ್ಮಂತ ಉಪ್ಪಿನ ಗೊತ್ತಾಂಡೆ. ಲೈವ್ ಇಂದ ದುಡ್ಡು ಬರುತ್ತಾ ಸುಮ್ನೆ ಕೇಳ್ತಾ ಇದ್ದೀನಿ. ಇಲ್ಲ ನೈಟ್ ರೈಡರ್ ಅವರು, ನಮ್ಗೆ ವಾಚ್ ಅವರ್ ಕಂಪ್ಲೀಟ್ ಆಗ್ಬೇಕು. 4000 ವಾಚ್ ಅವರ್ ಕಂಪ್ಲೀಟ್ ಆದ್ರೆ ಮತ್ತೆ ಡಾಲರ್ ಕಂಪ್ಲೀಟ್ ಮಾಡ್ಬೇಕು, ದುಡ್ಡು ಬರುದು. ಅದು ಯಾವಾಗ ಆಗ್ತದೆ ಯಾರಿಗ್ ಗೊತ್ತು. ಜಾಬ್ ಇದೆಯಾ ಸಿಸ್ಟರ್? ಜಾಬ್ ಇಲ್ಲ, ನಾನು ಹೌಸ್ ವೈಫ್. ಮೌನೇಶ್ ಆಚಾರ್ಯ, ಹಾಯ್ ಮೌನೇಶ್ ಅವರೇ, ಲೈಕ್ ಕೊಡಿ ಆಯ್ತಾ. ಸದ್ದಾಮ್ ಅವರೇ ಲೈಕ್ ಕೊಡಿ. ಯಾವ ಊರು ನಿಮ್? ನಮ್ದು ಮಂಗಳೂರು. ಮಂಗಳೂರು. ಲೈಕ್ ಕೊಡಿ ಆಯ್ತಾ, ಲೈವ್ಗೆ ಬಂದ್ರೆ ಲೈಕ್ ಕೊಡಿ. ಗೀತಾ ಹೆಣ್ಣು ಹುಲಿ ಅಂತ ಹೇಳ್ತಾ ಇದ್ದಾರೆ. ಈ ಶತಮಾನದ ಮಾದರಿ ಹೆಣ್ಣು, ಸ್ವಾಭಿಮಾನದ ಸಾಧಕಿ ಹೆಣ್ಣು, ಗುಲಾಮ ಇವಳಲ್ಲ ಸಲಾಮು ಹೊಡೆಯಲ್ಲ. ಮಂಗಳೂರಲ್ಲಿ ಏನು ಫೇಮಸ್? ಮಂಗಳೂರಲ್ಲಿ ಮೀನು ಫೇಮಸ್. ಮೀನು ಏನು ಒಳ್ಳೆ ಅಕ್ಕ ಮಗೆ, ಒಳ್ಳೆ ಮಗ್ಗೆ, ಒಳ್ಳೆ ಅಂದೆ ಏನು ಒಳ್ಳೆ ಅಕ್ಕ. ಓಕೆ ಓಕೆ, ನನ್ನ ಸಬ್ ಮಾಡ್ತೀರಾ? ಸಬ್ ಮಾಡಿ ಮಾಡಿ. ನಿಮ್ಗೆ ರಿಟರ್ನ್ ಮಾಡ್ಬೇಕಾದ್ರೆ ಒಂದು ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯ್ತಾ, ಮತ್ತೆ ರಿಟರ್ನ್ ಕೊಡ್ತೇನೆ. ಸಾಕು ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಯಾರಪ್ಪ ಸಾಕು ಅಕ್ಕ? ಮೌನೇಶ್ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ, ಒಂದು ಸಬ್ ಆಗಿ ಆಯ್ತಾ. ಪ್ರವೀಣ್ ಓಕೆ ಫೈನ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಗೆ ಚಾನೆಲ್ ಇದ್ರೆ ಒಂದು ವಿಡಿಯೋ ಒಂದು ಕಮೆಂಟ್ ಹಾಕಿ, ಮತ್ತೆ ಸಬ್ ರಿಟರ್ನ್ ಮಾಡ್ತೇನೆ ಆಯ್ತಾ. ಲೈಕ್ ಕೊಟ್ಟೆ, okay okay, thank you so much. ಹೌದೌದು, ಮಂಗಳೂರಿನ ಬೀಚ್ ಇದೆ, ಬೀಚಿನಲ್ಲಿ ಮೀನಿದೆ, ಮೀನೆಲ್ಲ ನಾವು ತಿಂತೇವೆ, ಅದುವೇ ಇದು ಸ್ಪೆಷಲ್. ಕುಂದಾಪುರದ ಮೀನಮ್ಮ ಸೂಪರ್ ಸೂಪರ್ ಟೇಸ್ಟ್ ಅಮ್ಮ, ಮಾರಿಷಿಯಸ್ ಕೊಂಡಿನಂತ ಬೀಚ್ ಇದೆ ಅಂತ ಹೇಳ್ತಾ ಇದ್ದಾರೆ. ಆಣ ಅದಕ್ಕೆ ನಾವು ಪೋಯ ಅನ್ನನ ಯಾವ ಎಲ್ಪಾವ ರಡ್ಡು ಜನ ಎಲ್ಲ ಬರುವೇರಾ ಎಲ್ಪದಕುಲು ನೋಡಿ. ಪಿನ್ನೈಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗ್ಲಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಪ್ರೀತಿ ಲಾಗ್ಗೆ ಕನೆಕ್ಟ್ ಆಗದವರು ಕನೆಕ್ಟ್ ಆಗಿ. ಕಪ್ಪು ಸುಂದರಿ ನಿನ್ನ ಸೌಂದರ್ಯದ ಗುಟ್ಟಿ ಏನು ಅಂತ ಹೇಳಿದ್ರೆ ಮೌನೇಶ್ ಆಚಾರಿ. ಹೇಗೆ ಲೈಕ್ ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಮಾಡಿ ಅಲ್ಲಿ ಲೈಕ್ ಅಂತ ಬಟನ್ ತೋರಿಸ್ತದೆ, ನನಗೆ ಲೈಕ್ ಕೊಟ್ಬಿಡಿ. ಸ್ಯಾಂಗ್ ಹಾಯ್ ಅಂತ ಹೇಳಿ ಹಾಡು. ಹೌದು ನಾನು ಕಪ್ಪು ಅಂತ ಹೇಳ್ತಾ ಇದ್ದಾರೆ. ಹೌದು ನಾನು ಕಪ್ಪು ಅಂತ ಹೇಳಿದೆ. ಮೊಬೈಲ್ ಹ್ಯಾಂಗ್ ಆಗಿದ್ಯಾ ಏನೋ ಅಂತ ಆಗ್ತಾ ಇದೆ. ಹೌದೌದು ಮೊಬೈಲ್ ಹ್ಯಾಂಗ್ ಆಗಿದೆ, ಮೆಸೇಜ್ ಸ್ಟಾಪ್ ಆಗಿದೆ. ಪಾರಿವಾಳ ಹಾಯ್, ಸಾರಿ ಬೇಜಾರಾಗ್ಬೇಡಿ, ನಾನು ಬೇಜಾರಿನಲ್ಲಿ ಇದ್ದೇನೆ ಅಷ್ಟೇ ಅಂತ ಹೇಳ್ದೆ. ಇನ್ನೂ ವಿಡಿಯೋ ಹಾಕಿ ಅಂತ ಹೇಳ್ತಾ ಇದ್ದಾರೆ. ಲೈಫ್ ಚೇಂಜ್ ಅವ್ರು ಬಂದ್ರು, ಹಾಯ್ ಸಿಸ್ಟರ್ ಅಂತ. Bye simple bye, thank you so much. ಅವೇ ಲೈಕ್ ಲೈವ್ ಬರ್ತೀನಿ, thank you. Like ಕೊರ್ನೆಕ್ ಸಬ್ ಸಿಗುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ವಿಡಿಯೋ ಪಾಡೋಣ, ವಿಡಿಯೋ ಒಂಜಿ ಲೆಜ್ಜಿ ಮಾರ್ರೆ, ವಿಡಿಯೋ ವಿಡಿಯೋ ಒಂಜಿ ಲೆಜ್ಜಿ ಎಲ್ಲ ಮಕ್ಕಳು ಫ್ರೆಂಡ್ಸ್ ನಕಲು ತಾಟ ಬರ್ತದಿಲ್ಲ. Thanks ಗೋಳಿಗೆ ಹಾಕ್ಲಿ ಇಲ್ಲ ಸಬ್ಬು ಇಲ್ಲಿದ್ದು ಸಬ್ಬು ವೇಸ್ಟ್ ಪರಂದ್ರೆ ಅಂದೆ ಸಬ್ಬು ಸಿಗುತ್ತೆ ಅಂದ ಅಂದ್ ಶೋಕದ ವಿಡಿಯೋ ಪಾಡೋಣ ಮಾರ್ರೆ. ಅವ್ ನಮ್ಮ ವಿಡಿಯೋ ಬಲಿಪು ಜತಿ ಎನ್ನ ವಿಡಿಯೋ ಬಲಿಪು ನಿಜ್ಜಿ. ಅಡಿಗೆ ಸಾಂಗ್ ಸಂಗ್ ಕಾಫಿ, ಕಾಫಿ ಇದೆ, ಕಾಫಿ ಈಗ ಕಾಫಿ ಕಾಫಿ ಹಾಗೆ ಇಟ್ಟಿದ್ದೇನೆ, ಕಾಫಿ ಕುಡಿತಾ ಇದ್ದೇನೆ. ಕಾಫಿ ಕಾಫಿ ಚೌಲಿ ಆಗಿದೆ ಕಾಫಿ. ನಾನು ಇದ್ದೇನೆ ಅಂತ ಇಲ್ಲಿ ಹುಳಿ ಇದೆ, ಸಿಂಹವಿದೆ, ಎರಡೆರಡು ಹುಳಿ ಮುಖ. ಎಂಕ್ ಸೌಂಡ್ ಕೇನುಜಿ ಪಾತೇನ ಕೇನುಜಿ. ಇವರೇ ಬಲಿಪೋಡು ನಾಯಿ ಬುಡ್ಲಿ ಅಂದ್ರೆ ನಾಯಿ ಬುಡ್ಲೆಲ್ಲ ಬಲಿಪೋಡು ವಾ ಗ್ಯಾರಂಟಿ ಮಾರ್ರೆ. ನಿಮಗೆ ಸೌಂಡ್ ಕೇಳ್ತದಾ? ಓಕೆ ಅಕ್ಕ, ಅಕ್ಕ okay please, okay okay thank you. Ranjitha, ಓ ರಂಜಿತ್ ಸಂಗೀತಕ್ಕೆ ಎಂಚೊಲ್ಲರ್ ಎಂಚೊಲ್ಲರ್ ರಂಜಿತ್ ಬರ್ಡೇ ಐತೇನಿ, ಹ್ಯಾಪಿ ಬರ್ಡೇ ರಂಜಿತ್. ತಾನೆ ಸುದ್ದಿಜ್ಜಿ ರಂಜಿತ್ನ ಎಗಡ ಪ್ರೀತಿ ಸಿಸ್ ಕೇನಿ ಲೈಕ್ ಕೋರಿ ಅಕ್ಕ, thank you thank you thank you. ಇರು ಕೆಲವು ಕುಲೆ ಪೂರ ಬತ್ತಿತ್ತ ಮಾರ್ರೆ, ಎಕಡ್ ಬೈದೊಡಿತ್ತು ನೀರು ಇತ್ತ ಪೂರ ಪೋಯ ಪಾರಿವಾಳ ಎತ್ತೇರು. Thank you ಸಂಗೀತ ಅಕ್ಕ ಬನ ಪೂಜ್ಯ ಬರ್ತ್ಡೇ ಸುದ್ದಿಜ್ಜಿ ಮಾರ್ರೆ. ಕಟೀಲು ಟೆಂಪಲ್ ಪೋದು ಬರ್ತೀನಿ ಪರಂದ್ರೆ ಅಂದೆ. ಓಕೆ ಓಕೆ, ಪ್ರೀತಿ ಚಾನಲ್ಗೆ ಹೋಗ್ಲಿಕ್ಕೆ ಆಗುವುದಿಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ಒಂದ್ ನಿಮಿಷ. ನೋಡಿ ಈಗ ಕೊಡಿ, ಈಗ ಪ್ರೀತಿ ಚಾನಲ್ಗೆ ಹೋಗಿ ಬನ್ನಿ ಆಯ್ತಾ. ಮತ್ತೆ ಬಂದನಂತ ಅಂತ ಹೇಳಿ. ಸಾಯಿ welcome, ಎಂಚೋಲರ್ ಬನ್ನಿ ಸಿಸ್, ಬಿಸಿ ಇತ್ತೆ ಅಕ್ಕ. ಓಕೆ ಓಕೆ, ಜೋಕುಲೆನ್ ಚೊಲ್ಲೇರ್. ಬಸವರಾಜ್ ಕಣ್ಣಲ್ಲಿ ಅವರು ಬಂದ್ರು, ಮೌನೇಶ್ ಆಚಾರ್ಯ ಅವರು ಬಂದ್ರು. ನೋಡಿ ಲೈಕ್ ಕೊಡಿ ಆಯ್ತಾ, ಒಂದು ಲೈಕ್ ಕೊಟ್ಟು ಬಿಡಿ, ಲೈಕ್ ಅಮೂಲ್ಯವಾದದ್ದು, ಲೈಕ್ ಕೊಡಿ. ಮತ್ತೆ ಯಾರೆಲ್ಲ ಸಬ್ ಆಗ್ಲಿಲ್ಲ ಸಬ್ ಆಗಿ ಆಯ್ತಾ. ನಿಮಗೆ ಬ್ಲೂ ಇಲ್ಲ ಅಂತ ಹೇಳ್ತಾರೆ. ಹೌದೌದು, ಹುಷಾರುಲ್ಲೆ ಪನೊಂದುಲ್ಲೇರು. ಓಕೆ ಓಕೆ ಬನ್ನಿ. ಚಾಪರಿಯರ ರವಿರಾಜ್ ಭಂಡಾರಿ ಎಂಚ ಉಲ್ಲಾರು ಯಾನ್ ಹುಷಾರುಲ್ಲೆ ಈರ್ ಎಂಚ ಉಲ್ಲಾರು ಒಂಜಿ ಲೈಕ್ ಕೊರ್ಲೆ ಅವೇ. ಸುಮಾ ಅವ್ರು ಬಂದ್ರು, ಹಾಯ್ ಸುಮಾ ಅವ್ರೆ, welcome. ಕೊರಿಯೆ ಕೊರಿಯೆ ಕೊರಿಯರೆ ಕೊರಿಯೆ. ಪ್ರವೀಣ್ ಪ್ರೀತಿ ಸಿಸ್ ಕನೆಕ್ಟ್ ಆಲೆ, ಪ್ರೀತಿ ಲಾಗ್ ಕನೆಕ್ಟ್ ಆಲೆ ಅವೇ. ಕೊರಿಯೆ ಕೊರಿಯರೆ ಕೊರಿಯೆ. ಹುಷಾರುಲ್ಲೆ ಪನೊಂದುಲ್ಲೇರು. ಓಕೆ ಓಕೆ ಮೌನೇಶ್ ಕೊಟ್ಟಿದ್ದೇನೆ like, thank you thank you like, thank you thank you. Like ಕೊಡೋದು ಲೈಕ್ ಕೊಡಿ ಆಯ್ತಾ. ಈರ್ನ ಊರು ಎಲ್ಲಿ? ಈರ್ನ ಊರು ಎಲ್ಲಿಯಾ? ನನ್ನ ಊರು ಮಂಗಳೂರು. ಕಾಫಿ ಆಯ್ತಾ ಸಿಸ್? ಕಾಫಿ ಆಗಿದೆ, ಕಾಫಿ ಆಗಿದೆ. ನಿಮ್ದಾಯ್ತಾ ಸುಮಾ ಸಿಸ್ ಕಾಫಿ? ಎಷ್ಟು ಗಂಟೆಗೆ ಲೈವ್ ಮಾಡ್ತೀರಾ ಸುಮಾ ಸಿಸ್? ಬೆಳಿಗ್ಗೆ ಮಾಡಿದ್ರಾ? ರವಿರಾಜ್ ಭಂಡಾರಿ ಅನ್ನ ಕೊರಿಯ, thank you Raviraj ಅವರೇ, thank you so much. ಒಂಜಿ ಅಂಚನೆ ಸಬ್ಬುಲ ಕೊರ್ದು ಬುಡ್ಲೆ, ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. Okay okay thank you thank you. Mangaluru ಎಲ್ಲಿ ಅಂತ? ಮಂಗಳೂರಲ್ಲಿ ಸುರತ್ಕಲಲ್ಲಿ. ಕರ್ನಾಟಕ ಅಂತ ಹೇಳ್ತಾ ಇದ್ದಾರೆ ಬಾಲಸಬ್ ಅವರು. ಓಕೆ ಓಕೆ, ನಾನು ಕಪ್ಪು ಚಾನಲ್ಗೆ ಗಿಫ್ಟ್ ಡನ್. ನೋಡಿ, ನಾನು ಕಪ್ಪು ಚಾನಲ್ಗೆ ಸುಮಾ ಗಿಫ್ಟ್ ಕೊಟ್ಟಿದ್ದಾರೆ ಆಯ್ತಾ. ನೀವು ಅವರ ವಿಡಿಯೋ ಕಮೆಂಟ್ ಹಾಕಿ ಆಯ್ತಾ. ಲೈವ್ ಸ್ಟ್ರೀಮ್ಗೆ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಪ್ರವೀಣ್ ಯಾಕೆ ಆಗಲ್ಲ ಪ್ರೀತಿ ಲೈವ್ ಹೋಗೋಕೆ? ಪ್ರವೀಣ್ ಇದ್ದೀರಾ? ಪ್ರವೀಣ್ ಇದ್ರೆ ಒಂದು ಕಮೆಂಟ್ ಮಾಡಿ. ಬಸವರಾಜ್ ಅಂದ ಪ್ರವೀಣ್ ಕೊರಿಯೇ, ಪ್ರವೀಣ್ ಕೊರ್ತೆ. ಲೈವ್ ಎಂಡ್ ಮಾಡಿದ್ದೆ ಆಫ್ಟರ್ನೂನ್. ಹೌದಾ? ನಾನು ನನಗೆ ಸ್ವಲ್ಪ ಕೆಲಸ ಇತ್ತು ಲೈವ್ ಆದ ನಂತರ ಇವತ್ತು ಬರ್ಲಿಕ್ಕೆ ಬರ್ತೇನೆ ಆಯ್ತಾ. ಸುಮಾ ಸಿಸ್, ಸುಮಾ ಸಿಸ್ ನನ್ನ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿ, ಇಲ್ಲದಿದ್ರೆ ವಿಡಿಯೋ ನೋಡ್ತೇನೆ. ಬಾಲಸಾಬ್ ಅವರು, ಬಾಲಸಾಬ್ ಅವರೇ, ಇದು ಪಿನ್ ಐಡಿ ಉಂಟಲ್ಲ ಅದಕ್ಕೆ ಕನೆಕ್ಟ್ ಆಗಿ ಆಯ್ತಾ. ಪ್ರೀತಿ ಸಿಸ್ಗೆ ಕನೆಕ್ಟ್ ಆಗಿ, ಮತ್ತೆ ನಮ್ಮ ಕಪ್ಪು ಸಿಸ್ ಇದ್ದಾರೆ ಅವರಿಗೆ ಕನೆಕ್ಟ್ ಆಗಿ, ಮತ್ತೆ ಸುಮಾ ಸಿಸ್ ಇದ್ದಾರೆ ಅವರಿಗೆ ಕೂಡ ಕನೆಕ್ಟ್ ಆಗಿ ಆಯ್ತಾ. ಓಕೆ ಸಿಸ್, ಪರವಾಗಿಲ್ಲ ಅಂತ ಹೇಳಿ ಓಕೆ ಬರ್ತೇನೆ ಆಯ್ತಾ. ಒಂದು ಕಮೆಂಟ್ ಕ್ರಿಯೇಟಿವ್ ಅವರು, ಕ್ರಿಯೇಟಿವ್ ಅವರೇ ಒಂದು ಲೈಕ್ ಕೊಡಿ, ರಾಮಚರಣ್ ಅವರೇ ಒಂದು ಲೈಕ್ ಕೊಡಿ, ರವಿರಾಜ್ ಅವರೇ. ಮಿತ್ತದಾದೆ ರೈಲ್ವೆ ಪಟ್ಟಿ ಲೆಕ್ಕೊಂಡ ಅತ್ತ ಬನ್ನಿ. ರೋಡ್ ಉಂಟು, ರೋಡ್ ಗಾಡಿ ಪೋಪುಂಡು ಗಾಡಿ ಉಂದಾ? ಅಯ್ಯೋ ಒಂದು ಸೀಟ್ ಮಾರ್ರೆ, ಸೀಟು ಸೀಟು. ಸುಮಾರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, ಪಾರಿವಾಳ ಕೂಡ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. Thank you thank you ಪಾರಿವಾಳ, thank you Suma sis, thank you. Super ಅಂತ ಹೇಳ್ತಾ ಇದ್ದಾರೆ, thank you. Global all rounder sir ಬಂದು ಚಾನಲ್ ಯಾಕೆ ಮಾಡಿದ್ರು, ಲೈವ್ ಬಂದಿರೋದು ಉದ್ದೇಶ ಏನು ಅಂತ ಹೇಳ್ತಾ ಇದ್ದಾರೆ. ಚಾನಲ್ ನೀವು ಚಾನಲ್, ನಿಮ್ದು ಚಾನಲ್ ಇದೆಯಾ? ನಿಮ್ಗೆ ಚಾನಲ್ ಇದ್ರೆ ನಿಮ್ಗೆ ಇದರ ಉದ್ದೇಶ ಏನು ಅಂತ ಗೊತ್ತಿರ್ಬೇಕಲ್ಲ ಗ್ಲೋಬಲ್ ಅವರೇ. ನೀವು ಚಾನಲ್ ಮಾಡಿದ ಉದ್ದೇಶ ಏನು ಅಂತ ಕೇಳ್ಬಹುದಾ? ಕ್ಯಾಮರಾ ಕ್ಲಿಯರ್ ಇದೆ, ವಿವೋ ಇದು ವಿವೋ. ನಗಡ್ತಾ ಇದ್ದಾರೆ. ಹೌದು ಗ್ಲೋಬಲ್ ಅವರೇ, ನಮ್ದು ಚಾನಲ್ ಇಲ್ಲ. ಹೌದಾ? ಚಾನಲ್ ಇಲ್ಲದಿದ್ರೆ ಯೂಟ್ಯೂಬ್ ನಲ್ಲಿ ಒಂದು ಏನಾದ್ರೂ ಸಾಧನೆ ಮಾಡುವ ಅಂತ ನಮ್ಮದೇ ಚಾನಲ್ ಮಾಡಿ, ಅದಕ್ಕೆ ಈ ಚಾನಲ್ ಮಾಡಿದ್ದು ಹಾಗೆ. ಹೌದು, ದುಡ್ಡು ಮಾಡಕ್ಕೆ ಬರೋ, ದುಡ್ಡು ಮಾಡಕ್ಕೆ ಬಂದ ತಕ್ಷಣ ದುಡ್ಡು ಸಿಕ್ಕುದಿಲ್ಲ ಅಲ್ವಾ ಪಾರಿವಾಳ, ಅದಕ್ಕೆ ಕಷ್ಟ ಪಡ್ಬೇಕಲ್ಲ. WH complete ಆಗ್ಬೇಕಲ್ಲ, ಡಾಲರ್ ಕಂಪ್ಲೀಟ್ ಆಗ್ಬೇಕಲ್ಲ, ಎಲ್ಲ ಆದ ನಂತರ ಬರುವಾಗ ಒಂದು 3 ವರ್ಷ ಆದ್ರೂ ಬೇಕಾಗ್ಬೋದಲ್ಲ ಅಲ್ವಾ ಗ್ಲೋಬಲ್ ಅವರೇ. ಶಿವಪ್ಪ ಅವ್ರು ಬಂದು, ಶಿವಪ್ಪ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ, ಮತ್ತೊಂದು ಸಬ್ ಆಗಿ ಆಯ್ತಾ. ನಾನು ಎಂಡ್ ಮಲ್ಪನೆ ನಾನು ಮಾರ ಕುಲ್ಲೇರ. ಅಂತ ಹೇಳ್ತಾ ಇದ್ದಾರೆ. Thank you so much ಪಾರಿವಾಳ ಅವರೇ. ಯಾನ್ ಎಲ್ಪತೈನ ಯಾವ ಅಂದತೆ ಪ್ಲಸ್ ಸಿಸ್ ಹೆಣ್ಣು ಮಲ್ಪಕ ನಾನು ನಾನು ಏರ್ಲ ಬರ ನಾನು ನಮ್ಮನೆ ಆತ. Thank you thank you ಎಲ್ಲರಿಗೂ ಕೂಡ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ thank you so much. ಹಾಗೆ ನಾಳೆ ಬೆಳಿಗ್ಗೆ ಇಲ್ಲ, ನಾಳೆ ಮತ್ತೆ ನೋಡ್ತೇನೆ, ಅವ್ನು ಮಾಡ್ತೇನೆ ನಾಳೆ ಬೆಳಿಗ್ಗೆ, ಇಲ್ಲದ್ರೆ ನಾಳೆ ಸಾಯಂಕಾಲ ಮಾಡ್ತೇನೆ. ಬೆಳಿಗ್ಗೆ ಇಲ್ಲ, ಸಾಯಂಕಾಲ ಲೈವ್ ಮಾಡ್ತೇನೆ ನಾಳೆ. ಶಿವಪ್ಪ ಅವರು ಪ್ರೀತಿ ಸಿಸ್ ಬಾಯ್ ಮಾಡಿದ್ರೆ ಬಾಯ್ ಬಾಯ್ ಪ್ರೀತಿ ಸಿಸ್ ಬಾಯ್ ಬಾಯ್ ಎಲ್ಲರಿಗೂ ಬಾಯ್ ಆಯ್ತಾ. Thank you so much ಲೈವ್ಗೆ ಬಂದು ಸಪ್ ಅಂದ ಒಂದು ಓಕೆ. ಯಾವ ಸಾಧನೆ ಮಣ್ಣಲ ಸಿಕ್ಕುಜಿ. ಯಾವ ಸಾಧನೆ ಮಾಡ್ತೀರಾ? ಅವರೆಲ್ಲ ಗ್ಲೋಬಲ್ ಅವರು ಕೇಳಿದ್ದು, ಯಾವ ಸಾಧನೆ ಮಾಡ್ತೀರಾ ಸುಮಾ ಅವರೇ ಅಂತ ಹೇಳಿ. ಎಂತ ಸಾಧನೆ, ಕರ್ಮನ ಕರ್ಮ. ಹಾ ದೇವ ಪಾರಿವಾಳ ನಗರ್ಸಿಗೆ ಬರ್ತದೆ ಈ ಪಾರಿವಾಳ ಅಂತ ಕೇಳಿದ್ರೆ. ಜಾಸ್ತಿ ದುಡ್ಡು ಮಾಡೋ ಪ್ರೀತಿ ಅಕ್ಕ, ನಾನ್ ಲೈವ್ಗೆ ಬರಲ್ಲ ಅಂತ ಹೇಳ್ತಾ ಇದ್ದಾರೆ ಜನ. ಪೋಪೇರು ಬೇಗ sis. Okay okay, thank you so much. ಲೈವ್ಗೆ ಬಂದವರಿಗೆ thank you so much, ಧನ್ಯವಾದಗಳು ಎಲ್ಲರಿಗೂ. ಮತ್ತೆ ನಾಳೆ ನಮ್ಮ ನಿಮ್ಮ ಭೇಟಿ ನಾಳೆ. Thank you.